ಗೆಳೆಯರೇ. ಯಾನೇ 10 ನಿಮಿಷ ತಡ ಅದು ಬತ್ತಲ್ಲ ಏರ್ಲಿಜ್ಜಿರು ಯಾನೇ 10 ನಿಮಿಷ ತಡ ಬತ್ತೆ ಬೇಗ ಬಲೆ ಗುಡ್ ಮಾರ್ನಿಂಗ್ ಸೌಮ್ಯ ಹಾಯ್ ಫಸ್ಟ್ ವೀವರ್ ಗುಡ್ ಮಾರ್ನಿಂಗ್ ಚಾಂಡೆ ಎಂಚ ಇನ್ನ ತಿಂಡಿ ಎಂಚೊಲ್ಲರು ದಾನೆಗೆ ಎಂಚೊಲ್ಲರು ಚಾಪರ್ಯರ ಯಾನ್ ಸೌಖ್ಯಲ್ಲ ಚಾಪರ್ಯ ಏರ್ನಾಂಡಿ ಚಾಯಿನ ತಿಂಡಿ ನನ್ನೆಲ್ಲ 2 ಜನ ಹೀರೋ ಒಳ್ಳೆ ಟೆಕ್ಸ್ಟ್ ಬಂದವನು ಜಸ್ಟ್ ವಾಚಿಂಗ್ ಸುಜಾತಾ ಶೆಟ್ಟಿ ಹಲೋ ಸೀಸ್ ಹಾಯ್ ಗುಡ್ ಮಾರ್ನಿಂಗ್ ಚಾಂಡೆ ತಾತ ತಿಂಡಿ ಎನ್ನಲಾಂಡ್ ತಿಂಡಿ ದೋಸೆ ಇರಿದ್ದಾದೆ ಎಂಗ್ಲಿಗೆ ನೀನು ನೂಡಲ್ಸ್ ಮನೆ ಸರಿ ಮಸಾಲೆ ಬತ್ತೆ 11 ಗಂಟೆಗೆ ಬರೈತನ್ನ 7 ನಿಮಿಷ ತಡಾದ ಒಯ್ದು ಪೋಸ್ಟ್ ಪಾಡ್ದೆ ಆಲ್ರೆಡಿ ಬೇಗ ಪೋಸ್ಟ್ ಪಾಡ್ನಲ್ಲ ಇರ್ಲಿಜ್ಜಿ ಬೊಕ್ಕ ಬರ್ಪೇರು ಸೊ ಸ್ಟಾರ್ಟಿಂಗ್ ಇರ್ಲಿಜ್ಜಿ ಬೊಕ್ಕ ಬ್ರೋ ಇಜ್ಜೆರ ಬ್ರೋ ಸಂಡೇ ಇಲ್ಲ ಕುಲ್ಲು ಜೀರು ಫ್ರೆಂಡ್ಸ್ ನೋಟಕ್ಕೆ ಬರ್ಪೇರು ಅಮೂಲ್ಯ ಬಿ ಹಾಯ್ ಸೀಸ್ ಹೆಲೋ ಕೇಂಡು ಸೀಸ್ ಮೆಲ್ಲಕೇನುಂಡ ಜೋರು ಪನ್ನೋಡ ರೇಖಾ ಬಿ ಹಾಯ್ ಸೀಸ್ ಹಲೋ ಚಾಂಡೆ ಅಮೂಲ್ಯ ಈರ್ನಲ ಚಾಂಡ ನರ ತಿಂಡಿ ಡಿಲ್ಟ್ ಮಲ್ತ ವೈ ಪ್ರಜ್ವಲ್ ಎಸ್ ರಾಯ್ ಇನಿದಾದೆ ಕಜಿಪು ನನಪೋದು ಮಾಮಿ ಪತ್ತರೊಡಿ ಇನ್ನು ಪತ್ತ ಪೆరుగుತ್ತುಜಿ ಬೊಕ್ಕ ಮಲ್ಪಿನ್ ಜೈ ಶ್ರೀರಾಮ್ ಹೈ ಸೇಸ್ ಹಲೋ ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೊಂದನೇ ಲೈಕ್ ಮಲ್ಪದ ಖುಷಿಯ ಇನ್ನ ಚಾಂಡ ಇನ್ನ ತಿಂಡಿ ಯಾನೇರು ಗೊತ್ತಾನು ಪ್ರೊಫೈಲ್ ತೋನಕನೇ ಗೊತ್ತಾಗ ನವಾಜ್ ಹಾಯ್ ಅಕ್ಕ ಹೆಲೋ ದಯಾನಂದ ಶೆಟ್ಟಿ ಹಾಯ್ ಹೆಲೋ ಶ್ರೀಶೈಲ್ ಹಾಯ್ ಇನ್ನಿ ಸಂಡದ ಆ್ಯಕ್ಚುಲಿ ಪುರಾ ಜನ ಬೇತೆ ಕಡೆಕ್ ಫ್ಯಾಮಿಲಿ ದೊಡ್ಡ ತಿರುಗಿರ ಮತ್ತೆ ಓದ್ತೀರ ಅಂತ ಅಚ್ಚ ಬ್ಯುಸಿ 2-3 ಮಂತ್ ಆಯಿ ಬೊಕ್ಕ ಬತ್ತೀವಿ ಇನ್ನೆಲ್ಲ ಇವಡ ಮೊರಣಿಯವರ ಬತ್ತಲೆ ಕಂಡು ಇನ್ನ ಮೈತೇರಿ ಒಳ್ಳೆರು ಆಗ್ಲಿಗೆ ಎಕ್ಸಾಮ್ ಓದೋಂದುಲ್ಲು ನೆಕ್ಸ್ಟ್ ನಾಗರಾಜ್ ಹಾಯ್ ಹೆಲೋ ಶ್ರೀಶೈಲ್ ಹಾರ್ಟ್ ಕಡ ಕೊಡ್ತೀರಿ ಥ್ಯಾಂಕ್ ಯು ಇನ್ನು ವಾಯ್ಸ್ ಬೇತೆ ಉಂಡು ಏನದು ಬೊಕ್ಕಲ ಒಂದೇ ವಾಯ್ಸಪ್ಪ ಅಂದು ಬೊಕ್ಕ ವಿಶೇಷಪುರ ಪನ್ನೋಡು ನಿಗಲ್ನಾನೇ ಪೂರ ನಮ್ಮನೆದ ಕಾಲೇಜ್ ವಾಯ್ಸ್ ಮೆಲ್ಲಕ್ಕೆ ನೋಡಿ ಜೋರು ಬತ್ತಿರಡ ಇದು ಯಾವ್ಜಾ ಲಿಪ್ಸ್ಟಿಕ್ ಪಾಡ್ದಾರ ಲಿಪ್ಸ್ಟಿಕ್ ಅರ್ಜೆಂಟೆಡ್ ಮಾಡಿ ಬರ್ತೀನಿ ಅರ್ಧಂಬರ್ಧ ಲಿಪ್ಸ್ಟಿಕ್
ಇನ್ನಿದಾನೆ ಇರೀಗ ಮೂಡ್ ಏರ್ಲಿ ಇಜ್ಜತಾ ಕ್ವಶನ್ಸ್ ಪೂರ ರೆಡಿ ಮಂತೊಂಬೈದೆ ಏರ್ಲಿ ಇಜ್ಜರ ಬೋರ್ ಏರು ಮೊರಣಿ ಸಂಡೆ ಮಸ್ತ್ ಜನ ಕಂಡಬಟ್ಟೆ ಜನ ಇರ್ತಾರೆ. ಮೊರಣಿ ಸಂಡೆ ತೇಪನ ಬತ್ತಿದ್ದದ ದುಮ್ಮು ಸ್ಯಾಟರ್ಡೇನ ಸಂಡೇನ ಎಪ್ಪ ಬತ್ತಿದ್ದದ ಭಯಂಕರ ಜನ ಇತ್ತು ಲೆಕ್ಕ ಪವರ್ ಬರ್ಪುಂಡು ನಮಕ್ ಜನ ಇದ್ದಿಂದ ನಮಕ್ಕೆಲ್ಲ ಬೋರ್ ಹಾಪಣತ ಸೌಮ್ಯ ಅಂದೇನು ಅಂತಾರೆ. ಓಕೆ ಬೊಕ್ಕ ವನಿತಾ ಶೆಟ್ಟಿ ಹಾಯ್ ಹಲೋ ಚಾ ಪರಿಯರ ದಾದ ತಿಂಡಿ ಒಲ್ಪ ಊರು ಎಂಕಲ್ನ ಬೈಲೂರು. ಹಾಯ್ ಆಂಟಿ ಬಂತೀರು ಥ್ಯಾಂಕ್ ಯು ಹಲೋ ಅಂಕಲ್. ಆಂಟಿ ಬಂದು ತೋಜುನಕಲ್ ಗ್ರೇಟ್ ಯಾನ್ ಆಂಟಿ ಲೆಕ್ಕ ನಿಗ್ಲಿ ತೋಜುವೆನ ಅವಕ್ಕೆಲ್ಲ ಬೋಡೊಂದೇ ಪನ್ಪೊನು ಉರಿ ಆಡಂದು ಎಂಕ ದಾಲ ಉರಿಯುಜಿ ಎಂಚ ಪನ್ಪರಂಚ ಈರ್ಲ ದುಂಬಾಗ ಅಂಕಲ ಆಪರತ ಇನಿ ಹತ್ತಂಡ ಎಲ್ಲ ಅಂಡಲ್ಲ ಈರ್ನ ಹಸ್ಬೆಂಡ್ ಈರ್ನ ಲೈವ್ ವ್ಲಾಗ್ ಮಾತ ತೂಪೆರ ಎನ್ನ ಹಸ್ಬೆಂಡ್ ಅಪರೂಪ ಗೊರ ಓಪನ್ ಮಲ್ಪೇರು ಲೈಕ್ ಕೊರ್ಪೇರು ಆಂಡ್ ಮುಕ್ಕಿಂಡ ಆತೆ ಪುರ್ಸೋ ತಿಪ್ಪುನಾಗ ತೂಪೇರು ಆತೆ ಇಜಿಂಡ ವನಿತಾ ಶೆಟ್ಟಿ ನೋ ಅಕ್ಕ ಲೆಕ್ಕ ಬಂತಾರೆ ಥ್ಯಾಂಕ್ ಯು ಸೋ ಮಚ್. ಅವು ಅಕ್ಕ ಲೆಕ್ಕನ ಇಷ್ಟ ಅದ ಅಕ್ಲಿನ ಕೆಲವು ಜನ ಬೋರ್ಡಿಂದೇ ಬಂದ್ಪೀನಿ ಉರಿಯಾಡು ಬಂದು ಆಯ್ಕೆ ಮತ್ತು ನಮಗೇನು ಪೂಜೆ ಅಗುಲ್ಲ ಎಲ್ಲ ಪಂತನಗುಲು ಅಂಕಲ್ಲ ಅಪ್ಪಿರದ ಪನ್ನಡ ಮದುವೆ ಆಯಿ ಬೊಕ್ಕ ಆಂಟಿ ಅತೆ ಅಂದು ಈರ್ಲ ಒಂಜಿ ದಿನ ಅಂಕಲ ಆಪರತ ಇತ್ತೆಲ್ಲ ಅಂಕಲ ಆದಿಪ್ಪು ಗೊತ್ತಿಜ್ಜತೆ ಇಂಕ್ ಏರ್ಲ ಆದಿಪ್ಪಡು ಎಲ್ಲೆ ಆಣಾಡು ಪೊಣ್ಣಾಡು ಮದಿಮೆ ಆಯಿ ಬೊಕ್ಕ ಆಂಟಿ ಅತ್ತಿ ಅವು ಆಂಡತ್ತ ಪಂಡೆ ಎಂಕ್ ಇಷ್ಟ ಇಜ್ಜಿ ನೆಕ್ಸ್ಟ್ ಕೂಡ ಆನ್ಸರ್ ಮಲ್ಪರೆ ಇರೇಗ ಯೂಟ್ಯೂಬ್ ಇನ್ಕಮ್ ಮಂತ್ಲಿ ಬರೋಂದುಂಡ ಇಜ್ಜಿ. ನೆಕ್ಸ್ಟ್ ಹಸ್ಬೆಂಡ್ ದಾದ ವರ್ಕ್ ಮಲ್ಪುನು ಯಾನ್ ಪಾತೆರ್ನ ಕೇನೊಂದುಂಡ ಅವರ ನೆಟ್ವರ್ಕ್ ಇಶ್ಯೂಸ್ ಆಂಡತ್ತ ಕೇನೊಂದಿತ್ತಂಡ ಒಂಜಿ ಕೇನುಂಡು ಬಂದು ಮೆಸೇಜ್ ಪಾಡ್ಲೆ ಹಸ್ಬೆಂಡ್ ವರ್ಕ್ ಮಲ್ಪುಂದಾದ ಪಂಡ ವೆಲ್ಡಿಂಗ್ ಪೋಂದುಲ್ಲೇರು ಸದ್ಯಗ ಬೇತೆ ವರ್ಕ್ ತೋಂದುಲ್ಲೇರು ಏರ್ನಲ್ಲ ಸುದ್ದಿ ಇಜ್ಜಿ. ಹಾಂ ಥ್ಯಾಂಕ್ ಯು. ದಾನೆ ಪೆನ್ ತೊಂದರು ಬರೆಯೊಂದು ಉಲ್ಲರಕ್ಕ ಅಂದು ಕೇಂದರ ಇಜ್ಜಿ ಯಾನ್ ಕ್ವಶನ್ ಪೂರ ರೆಡಿ ಮಂತ್ ಬರ್ತೀನಿ ಸುಮಾರು ಜನ ಬರಡ್ಬೋಕ ಕ್ವಶನ್ ಕೇನ್ಗ. ಸುಜಾತಾ ಶೆಟ್ಟಿ ಲಿಪ್ಸ್ಟಿಕ್ ಸರಿಯಾತಿಜ್ಜಿ ಸಿಸ್ ಪಾಡ್ನ್ಯ ಅಂದು ಅರ್ಧಂಬರ್ಧ ನಾವು ಅಮ್ಮ ಸರಗ್ ಬರ್ತೀನಿ ಬರ್ನಾಗ ಲೈವ್ 11 ಗಂಟೆ ಬಂದಿತ್ತು ಆಲ್ರೆಡಿ 10 ನಿಮಿಷ ಲೇಟ್ ಅದು ಇದ್ದಾನೆ ಅಂಚದು ಅರ್ಜೆಂಟ್ ಬರ್ತೀನಿ ಏರ ಯೂಟ್ಯೂಬ್ ಇನ್ಕಮ್ ಬರ್ಪುಂಡು ಅಂದ್ಕೆ ಏನೊಂದಿತ್ತಾರತ ಇಜ್ಜಿ 3 ತಿಂಗಳು ಹೊರ ಬರ್ಪುಂಡು. ನೆಕ್ಸ್ಟ್ ಅದು ಆನ್ಸರ್ ಮಲ್ತದ ಡನ್ ತಾನಪ್ಪ ನೀ ಪೂರ ಜನ ಬೇತೆ ಕುಡಿಕ್ ಹೋಗ್ತಾರ ಇಂಚ ನಮ್ಮನೆ ಎಲ್ಲಡ್ಕುಲ್ಲನದ ಬಿಪ್ಪಿರ್ಲಿಕ್ಕ ಗ್ಲೋಸಿ ಲಿಪ್ಸ್ಟಿಕ್ ಇಂಕದಾದ ಆನ್ಸರ್ ಮಲ್ಪುಡು ಗೊತ್ತಾಪುಚಿದಿಕ್ ಇಂಕ ಆಂಟಿ ಬಂತುನಾರತ್ತ ಇರು ದಾದ ಇರಿಗೆ ಆನ್ಸರ್ ಅನ್ಪುನಿ ಅನ್ನ ಗೊತ್ತು ಚಿಂಕ್. ಸೇವಿಂಗ್ ಮಲ್ಪುನು ಎಂಚ ಇರು ಸೇವಿಂಗ್ ಮಲ್ಪುನು ಜಾಸ್ತಿ ಸೇವಿಂಗ್ ಮಂತೊಂದು ಇಚ್ಚಿತ್ತೆ ಏನ್ ಪಂಡ ಅರ್ನ್ ಮಲ್ಪುಜದ
ಅಂಚಾದ ಸೇವಿಂಗ್ ಮಲ್ಪರೆ ನಿಕ್ಲಿಗೆ ಬೆಸ್ಟ್ ಆಪ್ಷನ್ ಏನಪ್ಪ ನೋಡೋದಂಡ ಇಲ್ಲಡ್ ಸೇವಿಂಗ್ ಮಲ್ಪುನಂದಂಡ ಅವೇ ಹುಂಡಿ ಮತ್ತು ಪರ್ಪುಣತ ಇಟ್ ಸೇವಿಂಗ್ ಮಲ್ಪುಲೆ ಇಜ್ಜಿಂದಂಡ ನಿಂಗಲ್ನೈಟ್ ಆನ್ಲೈನ್ ಪೇ ಮಿನಿ ಐಟ್ ಕಾಸು ಇತ್ತಂಡ ಮೊಬೈಲ್ ಮಿನಿ ಕಾಸು ಇಪ್ಪುನಂದಂಡ ಜಾರ ಎప్పుడు ಸೇವ್ ಮಲ್ಪುಲೆ ನಿಕ್ಲಿಗೆ ನೆಕ್ಸ್ಟ್ ಬಂಗಾರ ಸೇವಿಂಗ್ ಆಪುಂಡು ಬೆಸ್ಟ್ ಆಲ್ಮೋಸ್ಟ್ ಮಸ್ತ್ ಜನ ಐತೆ ಜಾರ ಎప్పుడు ಸೇವ್ ಮಲ್ತದು ಬಂಗಾರ ಮತ್ತು ಗೆತನಾಗು ಸುಮಾರು ಜನ ಉಳ್ಳೇರು ಎಂಕಲ್ ಬಾರಿ ತಿಳಿದೋಗ್ಲು ಬರೋ ಬೆಸ್ಟ್ ಆಪ್ಷನ್ ಬಟ್ ಎಂಕ್ಲೆ ಮಾತ ಇಂಚಾಪುನ್ ಗೊತ್ತಂಡ ಕೆಲವರ ಆನ್ಲೈನ್ ಕಾಸು ಇಪ್ಪುಂಡು ಕೆಲವರ ಇಪ್ಪುಜಿ ಅವೇ ಪ್ರಾಬ್ಲಮ್ ಆಪುಂಡು ಸೊ ಕಂಟಿನ್ಯೂಸ್ ಅದು ಮೊಬೈಲ್ಡ್ ಆನ್ಲೈನ್ ಪೇ ಇಪ್ಪುನಗ್ಲಿಗೆ ಮೊಬೈಲ್ ಅಕೌಂಟ್ ಇಡೋದು ಕಾಸು ಇಪ್ಪುನಗುಲು ಮಲ್ತೊಂದು ಪೋಲಿ ಯಾನ್ ಸದ್ಯಗ ಅವೇ ಹುಂಡಿ ಬಟ್ ಜಾಸ್ತಿ ಅದು ಏನು ಸೇವಿಂಗ್ ಇತ್ತು ಮಲ್ತೊಂದಿಜ್ಜಿ ಏನು ಬೆನೊಂದಿತ್ತೆ ನಾನು ಸೇವಿಂಗ್ ಮಲ್ಪನಿದ್ದೆ ಏನು ಬೆನೊಂದಿಜ್ಜಿ ಅದ ಅಂಚದ ಹಿಂಗೆ ಕೈಟ್ ಕಾಸ್ಲ ಉರಿ ಉಜಿ ಇತ್ತನ ಬ್ಯಾಂಕ್ ಕಡೆ ಇಪ್ಪುನು ಸೇವಿಂಗ್ ಆತಿ ಮುಖದಾಲಿಜಿ ಪನ್ಪುನದ್ದಲ್ಲ ಬ್ಯಾಂಕ್ ಕಡೆ ಇಪ್ಪುಜಿ ಜಸ್ಟ್ ಒಂಜಿ ಇತ್ತೆ ಸೇವಿಂಗೇ ಇಜ್ಜಿ ಅಂಡ್ ಸೇವಿಂಗ್ ಆಣದ ಈರ್ ಮ್ಯಾರೇಜ್ ಅದು ಬತ್ತಿ ಬೊಕ್ಕ ಇನ್ನ ಮಾಮಿ ಒಪ್ಪಿಯರ ಹಾಂ ಅಗೋಲೆ ಮತ್ತು ಮುಂತಾದ ಪುರ ಮದ್ಮೆ ಪೈನತ್ತ ಸೊ ಎಂಕಲೆಲ್ಲ ಕನನೆಲ್ಲದಕ್ಕಲ್ಲ ಒಪ್ಪಿಗಿತ್ತಾನೆ ಲೈವ್ ಎಂಚ ನಡಪುಂಡು ಇಸಿತ್ತೆ ಲೈಫಾ ಓಕೆ ಸಾರಿ ಲೈವ್ಗೆ ಲೈಫ್ ಅವೇ ಬೇಲೆ ಒಂಜಿ ಬೆಸ್ಟ್ ಬೇಲೆ ಸಿಕ್ಕಂಡ ಸೆಟ್ಲ್ಡ್ ಆಂಡ ಬೊಕ್ಕದ ಆಲ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ಪೂರ ಮಲ್ಲೆಜ್ಜಿ ಏರ್ ಬತ್ತನ ಕರೆಂಟ್ ಬಿಲ್ ದಕ್ಕಲು ಒಂಜಿ ತಿಂಗಳಿಗೆ ಒಂಜಿ ಸರಿ ಬರ್ಪಿರಂದು ಇಜ್ಜಾದ ಎರಡೆರಡು ಸರಿ ಮೂಜು ಸರಿ ಬರೋ ಒಂದಿಪ್ಪಿ ಈರ್ ಮ್ಯಾರೇಜ್ ವಾಡತ ಲೈಫ್ ಅವೇ ನಡತೊಂದುಂಡು ಬೇಲೆ ಒಂಜಿ ಎಡ್ಡೆ ಬೇಲೆ ತಿಕ್ಕೊಡಿ ಕಾತು ಬೇತೆ ದಾಲೆಜ್ ಬೇತೆ ಎಡ್ಡೆ ಬೇಲೆ ತಿಕ್ಕಂಡ ಸೆಟ್ಲ್ಡ್ ಇಂಕ ಬೇಲೆ ಮಲ್ಪೊಡೆಂದಲ ಅಗತ್ಯ ಇಜ್ಜಿ ಆಂಡಲ ಲೈಫ್ ಮೂವ್ ಅನ್ನೋಡು ಲೈಫ್ ಚೇಂಜ್ ಆವಡನ್ ಪಂಡ ಬೇಲೆ ಪೋಡಾಪುಂಡು ಇಲ್ಲಿ ಎಂಕ್ಲೆಡ್ದೇ ಚೇಂಜ್ ಆಪುಂಡು ಅಂದ ನಮ್ಮ ಪೋಡೆ ಆಪುಂಡು ಲೈಕ್ ಎಡ್ಡೆ ಬೇಲೆ ನಡೊಂದುಲ್ಲ ವಿಘ್ನೇಶ್ ಹಾಯ್ ಪಂತರ್ ಹಲೋ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ಊಟ ತಿಂಡ ಅಕ್ಕ ತಿಂಡೆ ಇನ್ನಂಡ ಸೈಡ್ ಹಾಯ್ ಹಲೋ ಈ ಡಿಗ್ರಿ ಓಲ್ ಮಲ್ತೀನಿ ಅಕ್ಕ ಡಿಗ್ರಿ ನಾನು MPM ಫಸ್ಟ್ ಗ್ರೇಡ್ ಕಾಲೇಜ್ ಕಾರ್ಕಳ ಅಲ್ಪ ಮಲ್ದಿನಿ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಬಹಳ ದಿನಗಳ ನಂತರ ಸುರಕ್ಷಾ ಅವರು ನಮ್ಮ ಯೂಟ್ಯೂಬ್ ಚಾನಲ್ಗೆ ಲೈವಿಗೆ ಜಾಯ್ನ್ ಆಗಿದ್ದಾರೆ ಸ್ವಾಗತ ನಿಮಗೆ ಪುಚ್ಚೆ ಉಂಡು ಪುಚ್ಚೆ ಇಜ್ಜಿ ಕೂಡ ನೆನ್ಪು ಮಲ್ಪೊಡ್ಚಿ ಪುಚ್ಚೆ ಪೋಂಡಿಂಕಲ್ ಭಾರಿ ಬೇಜಾರಪ್ಪ ಸುದೀಪ್ ಹಾಯ್ ಎಂಚೊಲ್ಲರು ಯಾನು ಹುಷಾರುಳ್ಳ ಅನೀಶ್ ಇರ್ನ ಎಂಚಿನ ಇರ್ನ ಅರ್ಥ ಆಯ್ತು ಹಾಯ್ ಸ್ವೀಟ್ ಗರ್ಲ್ ಥ್ಯಾಂಕ್ ಯು ಹೆಂಗೆ ಅರ್ಥ ಆಪ್ಜಿ ಅನೀಶ್ ಇರ್ನ ಭಾಷೆ ವಸಂತಿಯಲ್ ಹಾಯ್ ಅಕ್ಕ ಎಂಚೊಲ್ಲರು ಹುಷಾರುಳ್ಳ ಇರೆಂಚೊಲ್ಲರು ಬೇಲೆ ಒಯ್ಟ್ ನಾಡುನು ಎಡ್ಡೆ ಬೇಲೆ ನಾಡು ಟೈಮಿಂಗ್ಸ್ ಎಂಚ ಬೋರ್ಡ್ ಅಂಚ ಎಂಕೋ ಬೇಲೆ ಲಾಪ ಅಶ್ವಥ್ ಹಾಯ್ ಅಕ್ಕ ಸೌಖ್ಯನೇ ಸೌಖ್ಯ ಈರೆಂಚೊಲ್ಲರು ಡೈಲಿ ಲಾಗ್ ದಾನೆ ಇಜ್ಜಿ ಸೊ ಕನ್ನಡ ಅಂಚನೆ ತುಳು ಲಾಗ್ ರೆಡ್ಲ ಮಂತೊಂದುಲ್ಲೆದ ಅಂಚದು ಐಕ್ಲ ಪಾಡೋಡಪ್ಪ ನೆಕ್ಲ ಪಾಡೋಡಪ್ಪ ಅಂಚನೆ ಎಡ್ಡೆ ಕಂಟೆಂಟ್ ಇಜ್ಜಂದು ಲಾಗ್ ಮಲ್ಪರೆಲ್ಲ ಮೂಡ್ ಬರೋದು ಇಜ್ಜಿ ಡೈಲಿ ಲಾಗ್ಸ್ ತೂತು ನಿಕ್ಲೆಗ್ಲ ಬೋರ್ ಆದಿ ಐಕಿ ದಾಲ ಪಾಡೋದು ಇಜ್ಜಿ ಬಿಬಿ ತೂಪರಾಸಿಸ್ ಏರ್ನ ಫೇವ್ರೆಟ್ ನಮ್ಮನ ಕೊಡಿ ಹಿಡ್ದು ಪೋತ್ನಗ್ಲಿ ನಮ್ಮ ಮದ ಪೋಡ ಒನ್ಲಿ ರಕ್ಷಿತ ಕೊಡ್ಲಾದಾಗಲತ್ತ ಸಂಚೆದು ಕುಡ್ಲದಾಗ್ಲಿಗೆ ಸಪೋರ್ಟ್ ಏರ್ಲ ದಿಪ್ಪಾಡು ಕುಡ್ಲದಾಗಲಿ ಎಂಕ್ಲೇನ ಶತ್ರು ಬಂಡಲ್ಲ ಹಿಂಗೆ ಸಪೋರ್ಟ್ ಮಲ್ಪುವ ಅವನ್ ಎಂಕ್ಲೆ ಹೆಮ್ಮೆ ಆಯ್ತಾ ಕುಡ್ಲದಾಗಲು ಪೋತೇರಂದು ಆಲ್ ಮಾತ್ರ ಗ್ರೇಟ್ ಆ್ಯಕ್ಚುಲಿ ನೋಡೋಣ ಯೂಟ್ಯೂಬ್ ಮಲ್ತು ದಾಡಿ ಮುಟ್ಟ ಪೋತಲತ್ತ ವೆರಿ ವೆರಿ ಗ್ರೇಟ್ ಶೋಯಾನ್ ಬಿಗ್ ಬಾಸ್ದ ಬಗ್ಗೆ ಪಾದರೋಡನ್ನು ಎಂದಿತ್ತು ನಿಂಗಳು ಮಸ್ತ್ ಜನಕ್ಕೆ ಇರಂತಾರೆ ಬಿಗ್ ಬಾಸ್ದ ಬಗ್ಗೆ ಪಾತೆರ್ಲಿಂದ ಖಂಡಿತ ಮಲ್ಪೆ ಒಂಜಿ ಲಾಗ್ ಡೈಲಿ ಲಾಗ್ ಬೋರ್ಡು ಅವೇ ಡೈಲಿ ಲಾಗ್ ಮಲ್ತ ನಿಂಗ್ಲಿಗೆ ಇಷ್ಟ ಅವ ಬೋರ ಪೂಜ ತೂಪಿನೇ ತೂದು ಅವೇ ಬೇಲೆ
ಬೊಕ ಏನು ಕಂಟೆಂಟ್ ಎಡ್ಡೆಡ್ಡೆ ಕಂಟೆಂಟ್ ಮಲ್ಪರೆ ಎಂಕ್ ಇಲ್ಲದಗುಲು ತಿಕ್ಕುನೆ ಇಜ್ಜಿ ಗಾಯ್ಸ್ ಎಂಕಲ್ನ ಇಲ್ಲದಗುಲು ಭಾರಿ ಬ್ಯುಸಿ ಬಾಮಿ ಪಂಡ ಐತರ ಪನ್ನಗ ಪೂರ ಜನ ಗ್ರೂಪುಗು ಅಂಚನೆ ಎನ್ನ ಹಸ್ಬೆಂಡ್ ಇಲ್ಲಡ್ಕೊಳ್ಳುಜೆರ್ ಐತರ ಒಂಜೇ ದಿನ ರಜೆ ತಿಕ್ಕುನತ ಐತರ ಒಂಜಿ ದಿನ ಬುಡು ಒಡೆಗಂಡಲ ಪೋರ ಪನ್ಪೆರ್ ದುಮ್ಮಣ ಒಂಜಿ ವೀಡಿಯೋ ಮನ್ಪಗೋಸ್ಕರ ಉಂತೊಂದಿತ್ತೆ ಇದಾವುಲತ್ ಕಾಂಡೆಲಕ್ಕದು ಗ್ರೂಪಿಗೆ ಪೋಪೆ ಪನ್ಪೆರ್ ಅಲ್ಪರ್ದೆ ಫ್ರೆಂಡ್ಸ್ನಗಳೊಟ್ಟು ಪೋಪೆರ್ ನಾನು ಬರ್ಪುನು ಬಯ್ಯ ಆಪುನು ಅಂಚ ಬೊಕ ಮಧ್ಯಡ್ ಮನಸ್ಸಂಡೆ ಏರ್ಲ ಇಜ್ಜಿಂದಂಡ ಫ್ರೆಂಡ್ಸ್ನಗಳು ಬರ್ಪೇರು ಇಜ್ಜಿನ ಬಯ್ಯ ಮುಟ್ಟಲ್ಲ ಅವಳೆ ನೆಕ್ಸ್ಟ್ ಮೈತದಿಗೆ ಎಕ್ಸಾಮ್ ಅವನಂಡು ಅಂಚ ಮಾಮಿ ತಾರ್ಲ ಗ್ರೂಪ್ ಪೋತೇರು ಆರ್ನ ಗ್ರೂಪ್ ಪೋತೇರು ಸೊ ಒಂದುವೆ ಎಂಕ ಎನ್ನ ಕೈ ಕೇರ್ಲ ಸಿಕ್ಕುಜೇರು ಅಂಚ ಪನ್ನ ಡೈಲಿ ಲಾಗ್ಸ್ ಬುಂಡ ಎಂಕ ಬೇತೆ ಕಂಟೆಂಟೇ ಸಿಕ್ಕುಜಿ ಸೊ ಬೋರಿಂಗ್ ಎಂಕೆ ವ್ಲಾಗ್ ಮಲ್ಪರ ಬೋರ್ ಆತು ಹೋತನು ಬೊಕ್ಕ ಎಂಕ್ ನಿಗುಲು ಡೈಲಿ ಲಾಗ್ ಏನು ಬರತ್ತ ಅದಕ್ಕೋಸ್ಕರ ಏನು ಪಾಡ್ನಾದೆ ರಕ್ಷಿತಾಗ ಪೂರ ಓಟ್ ಮಲ್ಪಲೆ ಓಕೆ ಯಾನು ಓಟು ಗೀಟು ಮಲ್ಪುಜಿ ಜಸ್ಟ್ ಸಪೋರ್ಟ್ ಆತೆ ದಾದೆ ತಿಂಡಿ ಎಂಕ್ಲೆಂಗ್ ನೂಡಲ್ಸ್ ಈರ್ನ ಫ್ರೆಂಡ್ಸ್ ಜಾಲಿ ಪರ್ಸನ್ ಈರು ಒರ್ತಿಯನಂದ್ ಅತೆ ಜವಾಬ್ದಾರಿಡು ಇಪ್ಪುನ ಎಂಕಲ್ ಆಲ್ಮೋಸ್ಟ್ ಫ್ರೆಂಡ್ಸ್ ನಂಗಲ್ ಪುರೈತೆ ಜಾಲಿ ಇಡಲ್ಲೆ ಜಾಲಿ ಪಂಡ ಉಲ್ಲೇರು ಕೆಲವು ಜನಕ್ಕೆ ಬೇಲೆ ಸಿಕ್ಕದಂಡು ಕೆಲವು ಜನಕ್ಕೆ ಬೇಲೆ ಸಿಕ್ಕಿಜಿ ಆಲ್ಮೋಸ್ಟ್ ಬೇಲೆ ಇಪ್ಪಂದಾಗಲೇ ಸುಮಾರು ಜನ ಉಲ್ಲೇರು ಬಟ್ ಬಾಯ್ಸ್ಗಳನ್ನ ಎಂಚಾಪನ್ ಪಂಡ ಪೇಂಟಿಂಗ್ ಬೇಲೆ ಅಂಚನೆ ಗಾರೆ ಬೇಲೆ ವೆಲ್ಡಿಂಗ್ ಬೇಲೆ ಉಂದಾಂಡಲ ಸಿಕ್ಕುಂಡು ಏನಾಂಡಲ ಒಂಚಿ ಮಲ್ತಂದು ಪೋಲಿ ಒಂದು ಅದು ಬಜ್ಜೆ ಪೀರೇಸು ನೋಡು ನೆಟ್ ಬಂದು ದುಡ್ಡು ಮಲ್ಪೇರು ಬಟ್ ಗರ್ಲ್ಸ್ ಕಂಚಾತದ ಒಡೆಗ್ಲ ಪೋರ ಬಿಡ್ಪುಜೀರು ಟೈಮಿಂಗ್ಸ್ ಎಲ್ಲ ಸೆಟ್ ಆಪುಜಿ ಎನ್ನ ಮೇನ್ ಪ್ರಾಬ್ಲಮ್ ದಾದ ಪಂಡ ಯಾನ್ ಇಲ್ಲ ಬತ್ತಿ ಬೊಕ್ಕನೆ ಈನಾಂಡಲ ಕಲ್ದೋಡು ಇತ್ತೆ ಎಂಕವು ಮಸ್ತ್ ಬೇಜಾರು ಇದೇ ಬತ್ತಿ ಬೊಕ್ಕ ಅಂದದಂಡಲ ಎಜುಕೇಷನ್ ಕಂಟಿನ್ಯೂ ಮಲ್ದೋಡ ಎಂಕ್ ಬೋಡಿಪ್ಪುನ ಒಂದೇಟ್ ಇಂಟ್ರೆಸ್ಟ್ ಇಪ್ಪುನೈಟ್ ಖಂಡಿತ ಈತ 2 ವರ್ಷದ ಈನಾಂಡಲ ಒಂಜಿ ಆತು ಬಟ್ ಅಪ್ಪಗ ಸಿಚುವೇಶನ್ ಬರೀ ಸರಿ ಇತ್ತೀಜ ಅಂಚ ಮಲ್ಪರ ಎಂಕ್ಲೆ ಕಾಯ್ಜಿ ಇತ್ತೇನುಂಡು ಮಲ್ದೊಡತ ಪಂದ್ ಅಂಚ ಎಂಗಳ ಫ್ರೆಂಡ್ಸ್ನಗಳು ಪುರ ಇತ್ತ ಕೆಲವು ಜಾಲಿ ಇಲ್ಲಿರು ಪಂಡ ಪಪ್ಪ ಅಮ್ಮನಗಳು ಪುರ ತೂಪಿರತ ಸೊ ಅಂಚ ಕೆಲವು ಜಾಲಿ ಇಲ್ಲಿರು ಕೆಲವು ಜನ ಎಂಕಲ್ ಆತ ಜವಾಬ್ದಾರಿ ಅಂಚ ಬತ್ತನ ಏರ್ಲೆ ಅಜ್ಜಿ ಅನ್ಸುಣ ಎಂಕ ಬೊಕ್ಕ ಗೊತ್ತು ಬೊಕ್ಕ ಬೇತಗನ ಬಗ್ಗೆ ಎಂಕಲ್ಲ ತಪ್ಪಾದ ಜಡ್ಜ್ ಮಲ್ಪರ ಆಗ್ತದ ಪ್ರಜ್ವಲ್ ಬ್ರದರ್ ಹಾಯ್ ಶ್ರೇಯಸ್ ಸುವರ್ಣ ಹಾಯ್ ಜಾಸ್ತಿ ಎಕ್ಸ್ಪ್ಲೇನ್ ಕೊರೊಂದಿಲ್ಲ ಪಾಪ ಮಸ್ತ್ ಜನ ಮೆಸೇಜ್ ಮಾಡ್ತಂದಿಲ್ಲ ಆಂಡೆ ಅಂಚ ಓಕೆ ಬೋರ್ಡು ಲಾಗ್ ಡೈಲಿ ಅವೇ ಆವು ಪಾಡ್ಗ ಸೈಡ್ ಬಲ್ಲಿ ನೆಕ್ಸ್ಟ್ ಅಕ್ಷಯ ಕುಮಾರ್ ನಿಮ್ಮದು ಅಲ್ಲಿ ಮನೆ ಹತ್ತಿರ ಆಗ್ತದ ನಿಮ್ಮದು ಅಲ್ಲಿ ಮನೆ ಹರಕೆ ಹತ್ತಿರ ಆಗ್ತದ ಹರಕೆ ಬಂಡ ಹರಕೆ ಅಂದರೆ ಅಂತ ಅರ್ಥ ಆಗಲಿಲ್ಲ ನನಗೆ ಸರಿ ಮೆಸೇಜ್ ಮಾಡಿ ಹಾಯ್ ಸುದೀಪ್ ಅಣ್ಣ ಹಾಯ್ ಪ್ರಜ್ವಲ್ ಬ್ರೋ ನಿಖಲ್ ಹಾಯ್ ಮಲ್ತೊನ್ನ ನೆಕ್ಸ್ಟು ಮೊಬೈಲ್ ತಿಕ್ಕಂಡು ಇರ್ನ ಇಜ್ಜಿ ಬೊಕ್ಕ ಸಮಾಚಾರದ ಆಲೆಜ್ಜಿ ಪ್ರಜ್ವಲ್ ಬ್ರೋ ಗುರುತ್ತ ಆಯ್ಜೆಯನ್ನ ಅವು ನಿಖಲ್ ಓದೋನ್ಲೆ ಏನು ಓದುಜಿ ಧನಿಷ್ TMT ಹಾಯ್ ಹೆಲೋ ಈರ್ ನೆರ್ಪುಜರಿ ಹಸ್ಬೆಂಡ್ಗ ಅಂಚ ಮಾತ ಪೋನಾಗ ಏನ ನೆರ್ಪುನು ಮಾರೆ ಇತ್ತೆ ಎಂಕುಲ್ ಪನ್ನಕ ದುಮ್ಮಣ ಅಂಚಿತ್ತಂಡು ಎಂಕುಲ್ ಒಂಜಿ ಟೈಮ್ ಪನ್ನೆ ಕೇನು ಬಟ್ ಕೇನು ಎಂಕುಲ್ ಪನ್ನೆ ಪುರ 2 ವರ್ಷ 3 ವರ್ಷ ಬತ್ತನತ ಅಪುರ ಸ್ಟಾರ್ಟಿಂಗ್ ಮಾಡ್ರಿ ಇತ್ತ ಪುರ ಅಗುಲ್ ಪರ್ಲೆಕನೆ ನಮಗೆ ನೋಡ ಬೊಕದಾಲ ಜಾಸ್ತಿ ನಮ್ಮನ್ನ ಒಂಜಿ ವಾರ ಖಾಲಿ ಬೇಲೆ ಪೋದು ಒಂದು ಸಂಡೇ ಬೊಕ್ಕ ಶನಿವಾರ ಕ್ಲಿಗ್ ಬಿಡು ಜಂಡ ಕ್ಲಿಗ್ಲ ಬೇಜಾರಪ್ಚ ಐಕೆ ಮನೆ ಪುಜ ಈನ ನೀಕೊಂದು ಏತ್ ಸರಿ ಪಾಡ್ನು ಚಾಪುರ ಅಂಡಿ ಸಿಸ್ ಎನ್ನ ಅಂಡಚ್ಚ ಈರ್ನ ಅಂಡೆ ಸ್ಟ್ರಕ್ ಆಪುಂದಾನೆ ಗೊತ್ತುಜಿ ನೆಟ್ವರ್ಕ್ ಇಶ್ಯೂಸ್ ಉಂಡಂತ ಗೊತ್ತಾ ಉಂಡು ಸುದೀಪ್ ನೆಟ್ವರ್ಕ್ ಇತ್ತಿನಲ್ಪ ಕುಲ್ಲುದೇ ನೆಟ್ವರ್ಕ್ ಇಪ್ಪುನಾಡೆ ಅಲ್ಪ ಪುರ ಎಕ್ಸಾಮ್ಗೆ ಓದೊಂದುಲ್ಲ ಅಂಚ ಅಲ್ಪ ಪೋದಿಂಗ್ ಕುಲ್ಲರ ಆಪ್ಚಿ ದಾದೆ ಸಂಡೇ ಸ್ಪೆಷಲ್ ದಾಲೆಜ್ ಮಾಮಿ ಪೋತೆ ನನ್ನ ದಾದ ಕನ ಪೆರ್ತೋಡು ಅಂದೆ ಅಯ್ಯೋ ನಿಖಲ್ ವಾಟ್ಸಪ್ ನಂಬರ್ ಗೆತ್ತೊನ್ಲೆ ಪ್ರಜ್ವಲ್ ಹೆಸ್ರಾಯ್ ಬೊಕ್ಕ ಸುದೀಪ್ ರಜ್ಜನೆಲ್ಲ ಅಲ್ಪ ಟೆಕ್ಸ್ಟ್ ಮಾಡ್ತಾನೆ
ಈರ್ ಬ್ಯೂಟಿಷಿಯನ್ ಕೋರ್ಸ್ ಮಲ್ಪುಲೆದೆ ಉಂಡು ಪ್ಲ್ಯಾನ್ ಬೊಕ್ಕ ತುಕ 2-3 ಪ್ಲ್ಯಾನ್ ಉಂಡು. ಬಟ್ ಇತ್ತೆನ್ನ ಅಣ್ಣನ ಮದ್ಮೆ ಉಂಡು ಎಡ್ದು ದುಂಬು ಓರಕ್ಕ ಇನ ಅವೊಂಜಿ ಆವೊಡ ಇಕ್ 1 ವಾರ 2 ವಾರ ಪೂರ ರಜೆ ಬೋಡಾಪುಂಡು. ಅಂಚಾದಿತ್ತೆ ದಾಲ ಮಲ್ಪುಲೆಕ ಇಜ್ಜಿ ಅವೊಂಜಿ ಮದ್ಮೆ ಮುಗಿಪೋಡು ಐಡ್ ಬೊಕ್ಕ ಪೂರ. ಬೊಕ್ಕ ದಾದ ತಿಂಡಿ ಎಂಕ್ ನೂಡಲ್ಸ್. ಸತೀಶ್ ಹಾಯಕ್ಕ ಬಂದಿರ್ ಹಲೋ. ವೀಳ್ಯದೆಲೆ ಕೃಷಿ ಮಾಡಬೇಕು. ನೀವು ಮಾಡಬೇಕು, ಅಷ್ಟಕ್ಕೆ ಇನ್ವೆಸ್ಟ್ಮೆಂಟ್ ಮಾಡಬೇಕಲ್ಲ. ಈನ ಪುಚ್ಚೇನೆ ತೋಜಲೆಕ್ಕ ಒಂದು ಮೋಲ್ ಉಪದ್ರ ಮಾರಿ ಪ್ರೆಗ್ನೆಂಟ್ ಅಂಚ ಉಪದ್ರ ಕೊರ್ಪುನ ಇತ್ತೆ ಬಾಳ್ದು ಬರ್ತೀನಿ 2 ಸಾರಿ. ಒಂದು ಸಾರಿ ಪೇರು, ಒಂದು ಸಾರಿ ಪೆಡಿಗ್ರಿ. ಅದೇ ಅದು ತುಲ ಹಾಯ್ಪನ ಭಾರಿ ಬೆಚ್ಚಾಪನ ಕರು ಒಂಜಿ ತುಂಡು ಗೊತ್ತು ನೆನಕ್ಕೆ ಟಿಕ್ಕೆ ಬಂಜಿ ಮುಟ್ಟದಿರ್ನ ಚೂರ್ತಕ್ಕೆ ಬಂಜಿ ಮುಟ್ಟದು ಭಯಂಕರ ಜೋರುಂಡು. ಬಲ್ಲಿ ಹೊರ ಇಲ್ಲಡ್ ಯಾನೇತ್ ಸಾರಿ ಬರ್ಪ ಬನ್ನ ಈರಿಪ್ಪು ಜರಿ ಇಲ್ಲಡ್. ಈರ್ನಿಗಲು ಬ್ಯುಸಿ ಆತ ಎಂಕುಲ್ ಬರ್ಪ ಬನ್ನಾಗ ತೂಕ ನೆಕ್ಸ್ಟ್ ಟೈಮ್ ಬರ್ಕ. ಹರ್ಕೆ ಇದು ಊರಿನ ಹೆಸರು ಹೌದಾ? ನಾನು ಕೇಳಿಲ್ಲ, ಫಸ್ಟ್ ಟೈಮ್ ಕೇಳಿದ್ದು. ಯಶವಂತ್ ಹಾಯ್ ಹೆಲೋ. ಆಕಾಶ್ ಹಾಯ್. ಅಶ್ವಥ್ ಸೆಡ್ ಹಾಯ್ ಹೆಲೋ. ರಕ್ಷಿತಾ ಶೆಟ್ಟಿ ಪೂರ ವೋಟ್ ಮನ್ಪುಲೆ. ಓಕೆ. ಸೆಡ್ ಹಾಯ್ ಹಾಯ್. ಜಿಯೋ ಕ್ರಾಸ್ಟಾ ಸೂಪರ್ ಬಂತಾರೆ, ಥ್ಯಾಂಕ್ ಯು. ಹಲೋ ಸಿಸ್ಟರ್ ಹಾಯ್. ಏರ್ ಬಿಗ್ ಬಾಸ್ ತೂಪೆ ಆಲ್ಮೋಸ್ಟ್ ಇತ್ತೆತ್ತು ತುಪ್ಪು ನಾನು ಬಿಡ್ತೆ 2-3 ದಿನ ಅಂಡದು ಒಂದು ದಾದನ ಬೋರಪ್ಪ ಒರೊರು ತೂಪೆ ಮನಸ್ಸಾನಾಗ ರಾತ್ರಿ ತೂಪುಜಿ ರಾತ್ರಿ 11 ಗಂಟೆ ಮುಟ್ಟ ಕುಳ್ಳದು ತೂಪುನ ಅಂತ ಸೀನ್ ಹೆಚ್ಚಿ ಅನ್ನ ഞാൻ ಓಲ ಇತ್ತನ ನೆಕ್ಸ್ಟ್ ದಿನ ರಿಪೀಟ್ ಬರ್ಪುಂಡ ತವೆನ್ ತೂಪೆ ಆತೆ ಅವಳ ಇಂಟ್ರೆಸ್ಟ್ ದಾಲಂಡ ಇತ್ತನ ಮಾತ್ರ ಈ ಚಿಂದ ಮನಸ್ಸನ ತೂಪೆ ಬೇಲೆತ್ತನ ಅವಳ ತೂಪುಜಿ ಅಂಚ ಬಾಕ ಶನಿವಾರ ಆಯ್ತದ ಕಮ್ಮಿ ತೂಪುನು ಅವು ಸುದೀಪ್ ಇಷ್ಟ ಇಜ್ಜಿಂದತ್ತ. ಬಟ್ ಇಂಕ ಅವು ಪುರಾಣ ಕ್ಲೀನ್ ಬರಕ್ಕೆ ಏನು ಅನ್ಕೊಲ್ಲಾರ ಸಂಚ. ಶಿವ ಪುಂಜೇರಿ ಸೆಡ್ ಹಾಯ್ ಹೆಲೋ. ಬಾನು ಹಾಯ್. ಸುಜಾತಾ ಶೆಟ್ಟಿ ಇರ್ನ ಹಸ್ಬೆಂಡ್ ಇರೇಗ ಮದಿಮೆರ್ದುಂಬು ರಿಸ್ಟ್ರಿಕ್ಷನ್ ಪಾಡೊಂದು ಇಜ್ಜಾಂಡೆ ಪಾಡೊಂದಿತ್ತೇರಪ್ಪ ದಾನಿ ಪಾಡಂದೆ ಇತ್ತೀನಿ ಪಾಡೊಂದಿತ್ತೇರು ಅವು ಅಂಗಿ ಪಡೊಡ್ಚಿ ಒಂದಂಗಿ ಪಡೊಡ್ಚಿ ಅಂಚೆ ಪೊಡ್ಚಿ ಇಂಚೆ ಪೊಡ್ಚಿ ಅಡೆ ಪೊಡ್ಚಿ ಇಡೆ ಪೊಡ್ಚಿ ಪೂರ ಲವ್ ಪಂದಿ ಒಕ್ಕ ಮಾತೇನ ಲವ್ ಒಂಜಿ ಇಪ್ಪುಂಡೆ ಆತ ಮಾತ ಲವ್ಲ ಇಪ್ಪುಂಡು ಇತ್ತಲ ಇಪ್ಪುಂಡು ಯಾನ್ ಕೇರ್ ಮಲ್ಪುಜಿ ಕೆಲವರ ಆತ ಅದಕ್ಕೆ ಲಿಫ್ಟಿಗೆ ಪಂಡ ಆಪ್ಜಿ ಜೀನ್ಸ್ ಅಂಗಿ ಪಂಡ ಆಪ್ಜಿ ಚೂಡಿದಾರ್ ಪಂಡ ಚೂಡಿದಾರ್ ಇಡ ಅವದಾಯ ಬಾಡ್ಯ ಉಂದಾಯ ಬಾಡ್ಯ ಬನ್ಪೇರು ಅಂಚದು ಬನ್ಪುನಕ್ಕೆಲ್ಲ ಇತ್ತನುಂಡತೆ ಪೂರಲ್ಲ ಪನ್ನೊಂದು ಇಪ್ಪೇರು ಅಂಚದು ಅವೇನು ಕೇನೋಡ ಅಂಚ ಪಂದಮ್ಮ ಪೂರಲಾ ಕೇಂದ್ರ ಬಲ್ಲಿನ ಪಂದಾಲೆಚ್ಚಿ ಕೇನ್ವಾ. ಬಟ್ ಕೆಲವರು ಮಸ್ತ್ ಅನಗವಿನ ಮತ್ತೆ ಕೇರ್ ಮಲ್ಪ ಅಂಚ ರೆಸ್ಪೆಕ್ಟ್ ಇಪ್ಪುಂಡ ಮಕ್ಕಳ ರೆಸ್ಪೆಕ್ಟ್ ಇಜ್ಜಿ ಹಾಯ್ ದಾದ ಸ್ಪೆಷಲ್ ಬಲ್ಪುಗು ದಾಲೆಜ್ ಇನ್ನು ಸಂಡೆ ತಾ ಪೂರ ಜನ ಲಕ್ಕನಲ್ಲಿ ಲೇಟ್ ಆಪು ಅಂಚದು ನೂಡಲ್ಸ್ ಇತ್ತು ನೂಡಲ್ಸ್ ಮಲ್ತದು ಅವೇನೇ ತಿನ್ನ ಅಗಲ್ ಪುರ ಎಲ್ಲ ನೂಡಲ್ಸ್ ತಿನ್ಪುಜಿ ಯಾಲತ್ತು ಜಾಲ ಮ್ಯಾಗಿ ನೂಡಲ್ಸ್ ಪುರ ಕಂಡೆ ತಿನ್ಪುಜಿ ಅಲ್ಲಿಗೆ ಮತ್ತೆ ಇಷ್ಟ ಏನು ಮೈತೇನೆ ಪುರ ನೂಡಲ್ಸ್ ಪುರ ತಿನ್ಪಲ್ ಅಂಚದು ತಿಂಡಿ ಇತ್ತೀಚಿಂದ ಅವೇನಿ ಮಲ್ತೀನಿ. ಬಾನು ರಾಧಿಕಾ ಹಾಯ್. ಸುಜಾತಾ ಶೆಟ್ಟಿ ಮದ್ಮ್ಯಾದ್ ಬೊಕ್ಕ ಪಾಡುಚೇರಿ ಪಾಡುವೇರಪ್ಪ ತಾನೆ ಮದ್ಮೆ ಬೊಕ್ಕ ರೂಲ್ಸು ಒಪ್ಪುಂಡಿ ಈರು ಅವನ ಕೇಂಡರು ಈರು ಐನ್ ಕೇಂಡರೆ ಪೋಜೆಂಡ ಅಲ್ಪ ಜಗಳ ಆಪುಜಿ
ಹೆಂಗೆ ಅರ್ಥ ಇಜ್ಜಿ ಈ ರಾಣಿ ಕೇಂಡರ್ ಪೊಯ್ಜೆಂಡ್ ಅಲ್ಪ ಜಗಳ ಆಪುಜಿ ಏನಂದ ಅರ್ಥ ಇಜ್ಜಿ ಎಂಚು ಒಳ್ಳಾರು ಮಧ್ಯಾಹ್ನಗೂ ದಾದ ಸ್ಪೆಷಲ್ ಮಧ್ಯಾಹ್ನಗೂ ನನ್ನ ಪೋತೆರು ಮಾಮಿ ಪತ್ತಾರೋಡಿ ಇನ್ನ ಬಂದು ನಲ್ಲ ಸುಮಾರು ಜನ 43 ಮೆಂಬರ್ಸ್ ಉಳ್ಳೇರು ಬಟ್ ಒರಿಲ ಟೆಕ್ಸ್ಟ್ ಮಲ್ಪುಜೇರು ಆಂಟಿಗೆ ಜೋಕುಲು ಇಜ್ಜೇರು ಅಂಕಲ್ಗೆ ಏತು ಜೋಕುಲು ಅಂಕಲ್ಗೆ ಏತು ಜೋಕುಲು ಆನ್ಸರ್ ಮಲ್ಪುಲೆ ಅಂಕಲ್ ಬುಕ್ಕ ಪನುಡು ಅನೀಶ್ ಗುಡ್ ನೇಮ್ ಅನೀಶ್ ಹೋ ಅಂಚನೆ ಈ ರಿಸ್ಟ್ರಿಕ್ಷನ್ಗೆ ಕೇರ್ ಮಲ್ತಿಜಿಂಡ ಹಸ್ಬೆಂಡ್ನೊಟ್ಟಿಗೆ ಗಲಾಟೆ ಆಪುಜಿ ಅವು ದಾದೆ ಗೊತ್ತುಂಡಿ ಅವು ಸೇಮ್ ಏಜ್ನಕ್ಕೂ ಮದ್ಮೆ ಅಂಡುತ್ತೆ ಆರ್ಗ್ಯುಮೆಂಟ್ಸ್ ಜಾಸ್ತಿ ನಿನ್ನತ್ತು ಎನ್ನತ್ತು ನಿನ್ನ ಪಂದ್ ಸೇಮ್ ಏಜ್ ಅತ್ತ ಎಂಕುಲು ಅಂಚನೆ ಡಬ್ಬಲ್ ಗಲಾಟೆ ಆಪ ತೂವರ ಮಾತ್ರ ಕ್ಯಾಮರಾ ಇದ್ದಿದ್ದು ಪಾಪದಲ್ಲಿ ಕಿಪ್ಪೆ ಬಟ್ ಎಂಕುಲ ಯಾನ್ಲಾರ್ಲಿ ಎತ್ತು ಗಲಾಟೆ ಮಲ್ಪಂದು ಬಂದು ಲೆಕ್ಕನೇ ಇಚ್ಚಿ ಆತ ಗಲಾಟೆ ಮಲ್ಪುವ ಅವು ಸೇಮ್ ಇದ್ದಕ್ಕುಲ್ಕ ಮದ್ಮೆ ಅಂಡ ಅಂಚನೆ ಐಕೆ ಪನ್ಪುನಿ ಇಪ್ಪಲ ಬಾಯ್ಸ್ 4-5 ಇಯರ್ಸ್ ಜಾಸ್ತಿ ಅದು ಮೆಚೂರ್ ಇಪ್ಪೋಡು ಬಂತು ಅಂಡ್ ಇಂಕೊ ಸೇಮ್ ಏಜ್ ಆತ ಅಂಚ ನಿನ್ನ ಸರಿ ಹತ್ತಂದು ಯಾನ್ ಎನ್ನ ಸರಿ ಹತ್ತಂದು ಅಂಚ ಹಾಪುಂಡು ಅದಕ್ಕೋಸ್ಕರ ಬಟ್ ಕೆಲವರಕ್ಕೆ ಏನು ಬೇನು ಕೆಲವರ ದಾಲೆ ಜರಿಗೆ ಇಷ್ಟ ಇಜ್ಜಿನ ಗೆಪ್ಪುವೆ ಪುಡ್ಚಿ ಬಂದು ಕೆಲವರ ಆಟ ಮಲ್ಪಿರ ಅವೇನು ಪೂರ ಗೆಪ್ಪುವೆ ಅವು ಡ್ರೆಸ್ಸಸ್ ಮತ್ತು ವ್ಯಾರ್ ಮಲ್ಪುಜಿ ಆಲ್ಮೋಸ್ಟ್ ಆಪನ್ನಿ ಪೂರಲಾಕೆ ಏನು ಬೇ ಬಟ್ ಚೂಡಿದಾರ್ ಪಾಡ್ನೆ ಇಟ್ಟು ಅವು ಸರಿ ಸರಿ ಉಂಡು ಬೆಚ್ಚಾಪುಡಿಚ್ಚ ಆಪಣತ ಅಂಚೆ ಇತ ಮಾಡಿ ಜಾತ್ರೆ ಪೋಯ ದೀಪೋತ್ಸವ ಲಾಗ್ ತೋದಿಪ್ಪುವಾರ್ ನಿಂಗಲು ಐಟ್ ಅವು ಅವನ್ನ ಅಂಗಿದಾಯ ಬಾಡಿ ಅಂಡ ನೀಟ್ ಉಂಡತ ಅವು ಅಂಗಿ ಆ ಅಂಗಿಡ್ದು ಆದಾತಂಡು ಸೊ ಅಂಚ ಇಂಕಲ್ಲ ಅನ್ಸುಂಡತ ಯಾನ್ ಪಾಡ್ನೆ ಅಂಗಿ ನೀಟ್ ಇತ್ತು ಯಾನ್ ಆರ್ಗ್ಯುಮೆಂಟ್ಸ್ ಮಲ್ಪೇನೆ ಹೆಂಗೆ ಅಂಚ ಎನ್ನ ಅಂಗಿದ ಮೆತ್ತೆ ಇಂಕ್ ಉಂದುಂಟು ಅಂಚದು ಇರ್ನ ಮಾಸ್ಟರ್ ಡಿಗ್ರಿ ಮಲ್ಪೋಡು ಏನು ಮಾಸ್ಟರ್ ಡಿಗ್ರಿ ಪುರ ಇಂಕ್ ನಂಬಿಕೆ ಇಜ್ಜಿ ದಾಯ ಪಂಡ ಇತ್ತೆ ಎನ್ನ ಫ್ರೆಂಡ್ಸ್ನಕುಲೆ ಮಾಸ್ಟರ್ ಡಿಗ್ರಿ ಮಲ್ತನಕುಲು ಪುರ MA ಮಲ್ತನಕುಲು ಪುರ ಇಲ್ಲಡ್ ಕೂತೊಂದಿರು ಸೊ ಅಂಚದ ಐಟಮ್ ಇತ್ತು ಪುರ ನಂಬಿಕೆ ಹಿಂಗಿಜ್ಜಿ ಈ ಡಿಗ್ರಿ ಡಬಲ್ ಡಿಗ್ರಿ ಅವೇನು ಪುರ ಮಲ್ಪನತ್ತೆ ಜಸ್ಟ್ ಸಪ್ರೇಟ್ ಕೋರ್ಸ್ ಪನ್ಯ ಕೋಡೆ ಸೂರು ಧರ್ಮಸ್ಥಳ ಲಕ್ಷದೀಪ ಅಂದು ಗೊತ್ತುಂಡು ಇನಿ ಜಸ್ಟ್ ಆಯ್ನ ಪೋಪನೈಟ್ ಉಳ್ಳ ಡೌಟ್ ಉಂಡು ಪೋಪನ ಇಜ್ಜಾಗ ಗೊತ್ತುಜ್ಜಿ ಪೋಂಡಲ ಉಲಾಯ್ ಮಾತ ಪೋರಪ್ಪ ಜಸ್ಟ್ ಪಿದಾಯ್ಟ್ ತಿರ್ಗದು ಬರೋಡಾತಿ ಬೊಕ್ಕದಾಯಿ ಮದಿಮೆ ಆತೀನಿ ಮದಿಮೆ ಆಯಿ ಬೊಕ್ಕ ಹಸ್ಬೆಂಡ್ನ ಕೊಲ್ನೊಟ್ಟು ಇನ್ನು ಕ್ವಶನ್ಗೆ ಏನಕ್ಕೆ ಆನ್ಸರ್ ಮಲ್ಪೋಡೆ ಎಕ್ಕಡದಿಂಚಿ ಬಾರಿ ಮರ್ಜಿಡ್ ಮೆಸೇಜ್ ಬಂತಂದಲ್ಲಾರು ಬೊಕ್ಕ ದಾಯಿ ಮದಿಮೆ ಆತೀನಿ ಮದಿಮೆ ಆಯಿ ಬೊಕ್ಕ ಹಸ್ಬೆಂಡ್ನಕುಲು ಬೋಡಿನನೆ ಗುಲಾಮ ಆಪೇರಂದು ಎಲ್ಲ ಪಂತಿಜೇರು ಮೂಲ ಏರೆಲ್ಲ ಗುಲಾಮ ಮಲ್ಪುಜೇರು ಅಂಚ ಪಂದು ಅಕುಲ್ ದಡ್ಡೆರತ್ತು ಎಂಕುಲ್ ಪನ್ಲಕ ಕೇನರಿಗ್ ಅಂಚ ಪಂದು ಪೂರಲ ಆಣುಲೆ ಪನ್ಪಿಲಕ ಕೇನೋಡೊಂದು ಪನ್ಪುನೊಂದು ಅಲ್ಲ ಒಂದಿಜ್ಜಿ ಓಲ್ ಕರೆಕ್ಟ್ ಉಂಡು ಅಲ್ಪ ನಮ್ಮ ಕರೆಕ್ಟ್ ಆದ ಇಪ್ಪು ಅವು ನಮಕ್ಕಲ ಬುದ್ಧಿಂಡು ಅಕ್ಲೆಗ್ಲ ಬುದ್ಧಿಂಡು ಅವು ಈರ್ದಲ್ಲ ಪನ್ನೋಡೊಂದು ಇಜ್ಜಿ ಗುಲಾಮ ಏರ್ಲ ಯಾನಾರೇನು ಗುಲಾಮ ಅಂದ್ಯಾನು ಒಲ್ಲ ಪಂತಿಜ್ಜಿ ಕೆಲವು ಬರ್ಪು ಆಗಿಲ್ಲ ಬೇಳೆಪ್ಪಂದಾನೆ ಬರ್ಪಿನಿ ಇಂಚಿತ್ನ ಪುರ ಮೆಸೇಜ್ ಮಾಡ್ರೇಕ್ ಇಂಕಲ್ಲ ಮೂಡು ಮತ್ತು ಆಫ್ ಮಲ್ಪರೇಕ್ ಅನೀಶ್ ಅಂದೆ ಹಾಯ್ ಎಂಚೊಲ್ಲಾರು ರಕ್ಷಿತ ಪೂಜಾರಿ ಹುಷಾರ್ ಸೌಖ್ಯ ಯಾನ್ ಏರೇನ್ಲ ಚಲ್ ಮಲ್ತೊಂದು ಇಜ್ಜಿ ಏನು ಫ್ರೆಂಡ್ಸ್ ಏರ ಮೆಸೇಜ್ ಮಲ್ತೊಂದು ಎಮ್ಮೆ ಅದು ಇಲ್ಲಡೊಲ್ಲೇರು ಅಂಚಪುರ ಯಾನ್ ಪಂತಿಜಿ ಜಸ್ಟ್ ಯಾನ್ ಪನ್ನಿ ಇತ್ತೆ ಕೆಲವು ಉಳ್ಳೇರು ಅಂತ ಪನ್ಯ ನ್ಯಾ ಮಾತೆರೆಗ್ಲ ಒಂದು ಮಲ್ತದೆ ಪನ್ಯ ಬೊಕ್ಕ ಎಂಚೊಲ್ಲಾರಿ ಹುಷಾರುಲ್ಲೆ ಈರೆಂಚೊಲ್ಲಾರು ಗೇಮ್ ಗೊಬ್ಬರಿ ಏರ್ಲ ಜಾಸ್ತಿ ಜನ ಇಜ್ಜೆರತ ಗೇಮ್ ನೆಕ್ಸ್ಟ್ ಸಂಡೇದು ಡಿಫ್ರೆಂಟ್ ಆದ ಗೇಮ್ ಕನಕ ಡೈಲಿ ಲಾಗ್ ಮಲ್ಪಿಯವೆ ಓಕೆ ಖಂಡಿತ ವೈಷ್ಣವಿ ಅಕ್ಕ ಸ್ಟಿಕ್ಕರ್ ಕಡ್ಬಿಡ್ತೀರು
ಅಂದು ಯಾನ್ ತೂತೆ ಲಾಗ್ ಅದು GSP ದೇವಸ್ಥಾನ ಹಾಂ ತುಯ್ಯರೆ ಲಾಗ್ ಥ್ಯಾಂಕ್ ಯು. ಅನೀಶ್ ಅಂದಂದ್ ತುಳುನಾಡು ಪೊಣ್ಣು ಹಾಯ್ ಹೆಲೋ ಹುಷಾರುಲ್ಲೆ ಅನೀಶ್ ತುಳುನಾಡು ಪೊಣ್ಣು ಅಕ್ಕ ಓಕೆ ಪಲ್ಲಿ ಹಾಯ್ ಹಾಯ್ ಎಂಚೊಲ್ಲಾರು ಬೊಕ್ಕ ಮಸ್ತ್ ಡೇಂಜರ್ ಪ್ರ್ಯಾಂಕ್ ಬೋರ್ಡವೆ ಕುರ್ಕ ಮಾಮಿಗೆ ಮಲ್ಪೊಡೊಂದುಲ್ಲ ಬಟ್ ಟೈಮ್ ಒಂದು ಇಚ್ಚಿಂಕ್ ಬಿಂದ್ಯಾ ಪೂಜಾರಿ ಪ್ರ್ಯಾಂಕ್ ಮಲ್ಪೆ ಖಂಡಿತ ಪ್ರ್ಯಾಂಕ್ ಇಲ್ಲಡಿ ಇತ್ತನ ಮಲ್ಪೊಲಿ ಇಲ್ಲಡಿ ಏರ್ಲ ಇಂಜಿನಿಯರಿ ಪ್ರ್ಯಾಂಕ್ ಮಲ್ಪುನಿ ಯಾನು ತೂಕ ಖಂಡಿತ ಇನ್ನು ಟ್ರೈ ಮಲ್ಪೆ. ತನ್ವಿ ಶೆಟ್ಟಿ ಹಾಯ್ ಸೀಸ್ ಹೆಲೋ B.Ed ಮಲ್ದೋಲಿ ಅವೇ ಅತ್ತೆ ಇತ್ತೆ ಎರೆಗ್ಲ ಬೇಲೆ ಸಿಕ್ಕೊಂದಿಜ್ಜಿ B.Ed ಮಲ್ದಿನಕ್ಲೆಗತ್ತು BA ಮಲ್ದಿನಕ್ಲತ್ತು MA ಮಲ್ದಿನಕ್ಲತ್ತು ಎರೆಗ್ಲ ಆಲ್ಮೋಸ್ಟ್ ಬೇಲೆ ಸಿಕ್ಕೊಂದಿಜ್ಜಿ ಯಾನ್ ಅಕ್ಕಲೆ ಮೊಕ್ಕಲೆಗಂದ್ ಮೂಲ್ ಮೆನ್ಷನ್ ಮಂತನೆ ಯಾನ್ ಎರೆಗ್ಲ ಪಣ್ಣೊಂದಿಜ್ಜಿ ಬಟ್ ಯಾನ್ ಪಣ್ಣೊಂದು ಇಪ್ಪನ ಪಂಡೈತೆ ಆಲ್ಮೋಸ್ಟ್ ಇಂಜಿನಿಯರ್ ಕಲ್ದಿನಗ್ಲೆಗ್ಲ ಬೇಲೆ ಇಜ್ಜಿ ಯಾನ್ ದಾದ ಪನ್ನೊಂದಿಲ್ಲ ತೆನ್ನ ಬರಿತಿಲ್ಲದಾಗಲ್ಲ ಅದೇ ಕೆಲವು ಜನ ಇಂಜಿನಿಯರ್ಸ್ ಪುರ ಮಲ್ದಿನಗುಲು ಉಳ್ಳಿರ್ಮೋಲು ಬಟ್ ಕಾಸ್ ಲಂಚ ಪಂತ ಕೊರಂಡ ಮಾತ್ರ ಇತ್ತದ ಕಾಲಡ್ ಬೇಲೆ ಸಿಕ್ಕುನ ಅಂಚೆ ಅದೇ ಪನ್ಪಿನಿ ಇತ್ತೆ ಹೇರ್ ಕಲ್ದಿನಾಗ್ಲಿ ಇಂಜಿನಿಯರ್ ಕಲ್ದಿನಲ್ಲಿಗೆ ಬೇಲೆ ಇಜ್ಜಿನ ಬಂಡ ನಾನು ನಾರ್ಮಲ್ B.Ed ಮತ್ತ ಮಲ್ತದ್ದು ಪ್ರಯೋಜನದ ಅದನ್ನು ಎನ್ಕೇನಾತೆ ಯಾನ್ ಎರೆಗ್ಲ ಚಲ್ ಮಲ್ಪನ ಉದ್ದೇಶ ಯಾನ್ ಪಾತಿರೊಂದು ಇಜ್ಜಿ ಅವಿನಂಜಿ ಸಮ್ಮಾಗಿ ಬಿ ಕೊರ್ದು ಕೇನ್ಲಿ ಮಾತಲ್ಲ ಯಾನ್ ಮೆಸೇಜಿಗೆ ರಿಪ್ಲೈ ಎನ್ನ ಮೆಸೇಜಿಗೆ ರಿಪ್ಲೈ ಇಜ್ಜಿ ಸಾರಿ ಓಡಿ ಪಾಸ್ ಅನ್ನದಿಜ್ಜಿ ಓಕೆ ಪೆನ್ ಪತ್ತೊಂದೆ 35 ಮೆಂಬರ್ಸ್ ಉಳ್ಳೇರು ಅವು ಗೊಬ್ಬಲೆ ಎನ್ ಪನ್ಪುನ ಯಾನ್ BSW MSW ಅವ್ರು HR ಮಲ್ತೀನಿ ಎಂಚ MSW ಮಸ್ತ್ ಇಂಕ್ ಒಂದುಂಡು ಆಸೆ ಉಂಡು ಮಲ್ಪೊಡುಂದು ಎಂಚ ಈ ರಿಂಕ್ ಒಂಚೂರು ಒಂದು ಮಲ್ಪಲೆ ಇನ್ನ ಸಜೆಷನ್ ಕೊರ್ಲೆ MSW ಎಂಚ ಬಂದ 15K ಕೊರ್ಪಿನಿ ಇಂಜಿನಿಯರಿಂಗ್ ಅವಂದು 15K ಕೊರ್ಪಿನಿ ಇಂಜಿನಿಯರ್ ನಕ್ಲಿಗೆ ಹಿಂಗೆ ಗೊತ್ತುಂಡತ್ತೆ ಎಂಕಲ್ ನಮ್ಮ ಬರಿತಿಲ್ಲದಾಗಲೇ ಉಳ್ಳೇರತ್ತ ಐಕೆ ಅಂಪನ್ಪಿನಿ ಎನ್ನ ಹಸ್ಬೆಂಡ್ನ ಫ್ರೆಂಡ್ ಲವರಿ ಉಳ್ಳೇರು ಇಂಜಿನಿಯರ್ ಮಾಡ್ತದ್ದು. ಹಾಯ್ ಗುಡ್ ಮಾರ್ನಿಂಗ್ ಇನ್ನ ಲಾಗ್ ಸೂಪರ್ ಅಪ್ ಥ್ಯಾಂಕ್ ಯು ಸೋ ಮಚ್. ಸೆಡ್ ಹಾಯ್ ಹಲೋ MSW ಫ್ರೆಂಡ್ ವರ್ಕ್ ಉಂಡು ಫೀಲ್ಡ್ ವರ್ಕ್ ಉಂಡು ಎಂಚ ಮಲ್ತಂಡ ಎಂಚ ಬೆನಿಫಿಟ್ ಉಂಡಾ ಸ್ಯಾಲ್ರಿ ಎಂಚ ಆ್ಯಟಿಟ್ಯೂಡ್ ಬಾಯ್ ಇನ್ನು ಊರು ಅಲ್ಪ ಎನ್ನ ಊರು ಅಲ್ಪ ಹಿಂಗೆ ಬೈಲೂರು ರಿಪೋರ್ಟ್ ಬರೆಯೋಡು ರಿಪೋರ್ಟ್ ಸ್ಕ್ರಿಪ್ಟ್ ಅವು ಮತ್ತು ಬಿಡ್ಲಿ ಅವು ಮತ್ತು ಪೂರ ನಮ್ಮ ಬರೆದೇ ಬರ್ತೀನಿ ಜರ್ನಲಿಸಮ್ ಮಾಡಿ ಅವು ಮತ್ತು ಈಸಿ ಹಾಕ್ಕೊಂಡು ಸೆಡ್ ಹಾಯ್ ಮನಸ್ವಿ SN ಹೆಲೋ ಇನ್ನ ಮಾಮಿ ಹಸ್ಬೆಂಡ್ ಸಿಸ್ಟರ್ ಮತ್ತು ಒಲ್ಪುಲ್ಲೇರು ಎನ್ನ ಮಾಮಿ ಗ್ರೂಪು ಪೊತ್ತಿರು ಇನ್ನ ಹಸ್ಬೆಂಡ್ ಗ್ರೂಪು ಪೋದು ಫ್ರೆಂಡ್ಸ್ ನಂಗೆ ಒಟ್ಟು ಪೊತ್ತೇರು ಸಿಸ್ಟರ್ ಇನ್ಲ ಓದೊಂದುಲ್ಲೇರು ನೆಕ್ಸ್ಟ್ ಆ್ಯಟಿಟ್ಯೂಡ್ ಬಾಯ್ ಕೋಡೆ ಇನ್ನ ಬರ್ಡೇನ 12ಗೆ ಬರ್ತಾರೆ ಮೊರಾಣಿಯ ಐಡ್ದು ಮೊರಾಣಿ ಅಕ್ಕ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ಯಾನ್ MA ಎಕನಾಮಿಕ್ಸ್ ಮಲ್ತದು B.Ed ಮಲ್ತೀನಿ ಕಂಪ್ಯೂಟರ್ ಕೋರ್ಸ್ ಮಲ್ತದು ಇತ್ತೆ ಚೈತನ್ಯ ಟೆಕ್ನೋ ಸ್ಕೂಲ್ಡು ಸೋಷಿಯಲ್ ಸೈನ್ಸ್ ಟೀಚರ್ ಅದು ವರ್ಕ್ ಮಾಡ್ತೀನಿ ವೆರಿ ಗುಡ್ ಅವು ಮತ್ತು ಅದೇ ನಾನು ಒಂಚ ಪನ್ನೋಡ ಇತ್ತೆ ಮಲ್ದಿನಕ್ಲೆಗ್ ಎರೆಗ್ಲ ಬೇಲೆ ಬಟ್ ದುಮ್ಮು ಮಲ್ದಿನಗ್ಲೆಗ್ ಪೂರ ಇತ್ತ ಆಲ್ಮೋಸ್ಟ್ ಪೂರ ಸೆಟ್ಲ್ ಆತೇವೆ ಎಂಕಲ್ಲ ಟೀಚರ್ಸ್ ನಕಲು ಪೂರ ದುಂಬು ಮಲ್ತಿನಕ್ಲೆಗ್ ಅಕ್ಲೆಗ್ ಮತ್ತು ಚಾನ್ಸಸ್ ಮಸ್ತ್ ಇತ್ತಂಡು ಬಟ್ ಇತ್ತೆ ಎರೆಗ್ಲ ಚಾನ್ಸ್ ತಿಕ್ಕೊಂದಿಜ್ಜಿ ಅವು ಇತ್ತೆ ಕಲಿಯುಗನೆ ಅಂಚುಂಡು ದುಂಬು ಪಂಚಾಯತಿಡು ಇತ್ತೆ ಬೇಲೆ ಮಲ್ಪನಗ್ಲು ಇರತ್ತೆ ಎಂಕಲ್ನ ಊರುಡು ಮತ್ತು ಪಂಚಾಯತಿ ಬೇಲೆ ಮಲ್ಪನಗ್ಲಿ ಜಸ್ಟ್ 10th ಕಲ್ತೀನಿ 10th ಕಲ್ತಿದಾಗ್ಲಿಗೆ ಪಂಚಾಯತಿದು ಬೇಲೆ ಇತ್ತೆ ಇಂಜಿನಿಯರ್ ಕಲಿನಗ್ಲಿಗ್ಲೇ ಬೇಲೆ ಇಜ್ಜಿ ಅವು ಮತ್ತು ದುಂಬ ಹಣ್ಣು ಗೊತ್ತಂಡೆ 10th ಕಲ್ದನಗ್ಲೆಗ್ ವಾವ ಒಡೆ ಲೈಬ್ರೇರಿಯನ್ ಬೇಲೆ ಉಳ್ಳೇರು ಪಂಚಾಯತಿ ಬೇಲೆ ಉಳ್ಳೇರು
ಸೊ ಬೇತೆ ಬೇತೆ ಬೇಲೆ ಇಡುಲ್ಲೇರು ಬಟ್ ಇತ್ತೆ ನಮ್ಮ 10th ಮಲ್ತನ ವ್ಯಾಲ್ಯೂನೇ ಇಜ್ಜಿ ಅಂಚಾತನ. ಇನಿದಾದ ಸ್ಪೆಷಲ್ ಮಾಮಿ ಪೋತೇರ್ ಬೈಲೂರು ಗೊತ್ತಾದ ಕನ್ನ ಪೇರ ಗೊತ್ತಿಜ್ಜಿ ಬೆನಿಫಿಟ್ ಉಂಡು 2 years ಇರೇಗ ಸ್ಪೆಷಲೈಸೇಷನ್ ರಿಪೋರ್ಟ್ ಇರೇಗ ಮಂತದ್ದು ಬರೆಲೆಕ ಇಜ್ಜಿ ಅವೇ ಕನ್ಫರ್ಮೇಷನ್ ಆತನ್ ಔಡ್ ಅಟೆಂಡ್ ಔಡ್ ಬೊಕ್ಕ ನೆಕ್ಸ್ಟ್ ರಿಸರ್ಚ್ ರಿಪೋರ್ಟ್ ಸಬ್ಮಿಟ್ ಮಲ್ ಎಂಚ ಬಂಗ ಉಂಡ ಬರ್ಲೆಕ ಇಜ್ಜಿ. ಓಕೆ ಓಕೆ. ಸೊ ಇತ್ತೆ ಕ್ವಶನ್ ಪನ್ನೋಡ ಏದು ಜನ ಒಲ್ಲಾರ ತುಕ ರಂಜಿತಾ ರಂಜು ಹಾಯ್ ಮನೀಶ್ ಭಂಡಾರಿ ಕೊಕ್ಕಡ ಲಾಗರ್ ಹಾಯ್ ಸಿಸ್ಟರ್ ಹಲೋ ಮಸ್ತ್ ಸಮಯ ಎಂಕಲ್ನ ಸಾರಿ ಸುಜಾತ ಶೆಟ್ಟಿ ಮಸ್ತ್ ಟೈಮ್ ಹುಡ್ಬೇಕಾಗ್ತೊಂದೆಲ್ಲರ ಕ್ವಶನ್ಗೆ ಪನ್ಪೆ ಕೊಂಚ ಆನ್ಸರ್ ಮಾಡ್ತಾರೆ ಪನ್ಪೆ. ಹಾಯ್ ಸಿಸ್ಟರ್ ಮಸ್ತ್ ದಿನ ಉಂಡು ಮನೀಶ್ ಭಂಡಾರಿ ನಮ್ಮನ್ನ ಲೈವ್ ಮತ್ತವರಂದೆ. ಸೊ ಕ್ವಶನ್ ರೆಡಿ ಉಳ್ಳಾರ ಆನ್ಸರ್ ಮಲ್ಪರ ಮಾತೆಲ್ಲ ರೆಡಿ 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 ಇಂದು ಕಾಡ ಬಿಡ್ಲೆ ತುಕ ಏತು ಜನ ಕಾಡ ಬಿಡ್ಪಾರ ತೋಪೆ ದಾಪಂಡ ಏರ್ಲೆ ಇಜ್ಜಿಂದಂಡ ಇಂಕ್ಲ ಕ್ವಶನ್ ಆನ್ಸರ್ ಮಲ್ಪನ ಇಷ್ಟ ಗೇಮ್ ಸಮಾಪಚೈಕೆ ಪನ್ಲೆ ಪನ್ಲೆ ಪಂತರ್ ಶೆಟ್ಟಿ ಸಾರಿ ಸುಜಾತ ಅಕ್ಕ ಇಂಕ 2 year ಮಸ್ತ್ ಬಂಗ ಇತ್ತಂಡಿ. ಫಸ್ಟ್ ಇಯರ್ ಈಸಿ ಇತ್ತಂಡು ಮೆಡಿಕಲ್ ಆ್ಯಂಡ್ ಫಿಸಿಯಸ್ಟಿಕ್ ಮಲ್ಪಲ್ಲೆ ಎಡ್ಡೆ ಸ್ಕೋಪ್ ಉಂಡು. MSWಡ ಬಿಂದ್ಯಾ ಪೂಜಾರಿ ರೆಡಿ. ಕುಕ್ಕುಂದೂರು ಹತ್ರವ ನಿಮಗೆ? ಕುಕ್ಕುಂದೂರು ಆಗ್ತದೆ ಆಲ್ಮೋಸ್ಟ್ ಹತ್ರ ಬಟ್ ತುಂಬ ಹತ್ರ ಇಲ್ಲ, ಜೋಡ್ರಸ್ ಆಗಿ ಆಮೇಲೆ. ರಂಜಿತಾ ರಂಜು ಹಾಯ್ ರೆಡಿ ರೆಡಿ ತುಕ ದಾದ ಕ್ವಶನ್. ಸುಪ್ರೀತಾ ಚೊಪ್ಪಿ ಹಾಯ್. ಓಕೆ ಫಸ್ಟ್ ಕ್ವಶನ್, ಸಾಯುವವರೆಗೂ ಹೂವಿಲ್ಲ ಹಣ್ಣು ಮಾತ್ರ ಬಿಡುತ್ತದೆ. ಸಾಯುವವರೆಗೂ ಹೂವಿಲ್ಲ ಹಣ್ಣು ಮಾತ್ರ ಬಿಡುತ್ತದೆ. ಒಂದೇಟ್ ಒಂಜಿ ಗಿಡನ ಏನನ ಐಟ್ ಮಾದ ಪೂ ಮಾತ್ರ ಬಿಡ್ಪುಜಿ ಹಣ್ಣು ಮಾತ್ರ ಬಿಡುತ್ತದೆ. ದಾದ ಆನ್ಸರ್ ಮಲ್ಪಲಿ ಸುದ್ದಿಜ್ಜಿಯರ್ನಲ್ಲ ಕೊಡೋರ ಕ್ವಶನ್ ಬನೋಡ. ಸೈಪುನ್ ಮುಟ್ಟ ಪೂ ಕೊರ್ಪುಜ್ಜಿಗೆ ಹಣ್ಣು ಮಾತ್ರ ಕೊರ್ಪುಂಡ್ಗೆ ದಾದ. ಕ್ವಶನ್ ಕೇನ್ವರ್ ಅರೆ ಕ್ವಶನ್ ಕೇನ್ವರ್ ಮಾತೆಲ್ಲ ಆನ್ಸರ್ ಎಲ್ಲ ಮನ್ಪುಜ್ಜಾರ. ಜಾಕ್ಸ್ ಫ್ರೂಟ್ ಅಲ್ಲ. ಸೂರ್ಯ ಏನು ಆನ್ಸರ್ ಮಲ್ತಾನೆ ಹಿಂಗೆ ಗೊತ್ತಾಯ್ತು. ಬನಾನಾ ಪ್ಲ್ಯಾಂಟ್ ನೋ. ಪೈನಾಪಲ್ ನೋ. ಅವಳ ಆದಿಪ್ಪು ಬಟ್ ಎನ್ನ ಆನ್ಸರ್ ಇವೇತುಂಡು. ಪಟ ಪಟ ಆನ್ಸರ್ ಮಲ್ಪಲೆ 16 ಗಂಟೆಗೆ ಲೈವ್ ಎಂಡ್ ಮಲ್ಪೊಡೆ ಇಂಕೋಕ ನೊಪ್ಪು ಮಾತದಿಯರನು. ಯಶಸ್ವಿನಿ ಯಶು ಕೊಕೊನೆಟ್ ಟ್ರೈ ನೋ. ಚಕೋತ ನೋ. ಆ್ಯಪಲ್ ನೋ. ಏನೆಂದು ಸಲ ಹೇಳು ಗಾದೆ. ಸಾಯುವವರೆಗೂ ಹೂವಿಲ್ಲ ಹಣ್ಣು ಮಾತ್ರ ಬಿಡುತ್ತದೆ. ಕರೆಕ್ಟ್ ಏರಾ ಪೋದು ಯೂಟ್ಯೂಬ್ ಸರ್ಚ್ ಮಲ್ತು ಬರ್ತೀರ. ಕರೆಕ್ಟ್ ಆನ್ಸರ್ ದೀಕ್ಷಿತಾ ಅವರು ಕೊಟ್ಟಿದ್ದಾರೆ, ಅವರಿಗೆ 1 ಪಾಯಿಂಟ್. ಹೌದು ಹೌದು ಒಳ್ಳೆ ಸಂಬಳ ಉಂಟು. ಥ್ಯಾಂಕ್ ಯು ಯಾರೆಲ್ಲ ನನಗೆ ಇನ್ಫಾರ್ಮೇಷನ್ ಕೊಟ್ಟಿದ್ದಾರೆ ಎಜುಕೇಷನಿಗೆ, ಥ್ಯಾಂಕ್ ಯು ಸೋ ಮಚ್. ನೋಡುವ, ಅಷ್ಟು ಇಂಟ್ರೆಸ್ಟ್ ಇತ್ತು ಬಟ್ ಇನ್ನೂ ನಾವು ಎಜುಕೇಷನ್ ಮಾಡಿ ಅದಕ್ಕೆ ಹಣ ಸುರಿಯುವ ಬದಲು ಏನಾದರೂ
ಕೆಲಸ ಮಾಡಿದರೆ ನಾವಾದರೂ ಹಣ ಗಳಿಸ್ಬೋದಲ್ಲ, ಆ ಥರ ತಿಂಕೊಂಡು ನೋಡುವ ಎಂತ ಆಗ್ತದೆ ಅಂತ. ಹತ್ತಿ ಹಣ್ಣು ದೀಕ್ಷಿತ್ ಅವರು ಕರೆಕ್ಟಾಗಿ ಆನ್ಸರ್ ಮಾಡಿದ್ದಾರೆ. ವಿದ್ಯಾ ಪ್ರಸಾದ್ ಶೆಟ್ಟಿ ಹಾಯ್ ಹೆಲೋ. ನೀನು ಹೇಳಿ ನೋಡೋಣ. ಹತ್ತಿ ಹಣ್ಣು ಕರೆಕ್ಟಾದ ಆನ್ಸರ್ ಹತ್ತಿ ಹಣ್ಣು. ದೀಕ್ಷಿತ್ ಅವರು ಕರೆಕ್ಟ್ ಆನ್ಸರ್ ಕೊಟ್ಟಿದ್ದಾರೆ. ಶ್ವೇತಾ ಪೂಜಾರಿ ಹಾಯ್. ಒಂತೆ ಜೋರು ಪಾತಿರ್ಲೆ ಜೋರು ಪಾತಿರೋಡಾ ಯಾವ ಯು ಆರ್ ವೆಲ್ಕಮ್. ಎನ್ನ ಪೆನ್ನೇ ಪತ್ತು ನೆನಪು ತೀವನ್ಲೆ ಎರೆಗೆ ಮಾತ್ರ ಪಾಯಿಂಟ್ ಉಂಡೊಂದು. ನೆಕ್ಸ್ಟ್ ಮಲ್ಪೆ ಎಜುಕೇಷನ್. ಓಕೆ ಸ್ಯಾಲರಿ ಮತ್ತು ಇಂಚಿಪ್ಪು ಐಕೇತು 2 years ಬೋಡಪ್ಪನತ್ತ ನಲ್ಲ 2 years ವೇಸ್ಟ್ ಮಲ್ಪೋಡತ್ತ ಅಂದು ಅನ್ಸುಂಡು ತೂಕ. ಮತ್ತೆ ಯಾವ ಊರು? ನಾವು ಬೈಲೂರು ಉಡುಪಿ. ನೆಕ್ಸ್ಟ್ ಕ್ವಶನ್ಗೆ ನೋಡಾ. ಯಾರು ಬಾತೇನಗೇನು ಜದ ಕಾರ್ಕಳ ನ್ಯೂಸ್ ಚಾನಲ್ ಬೇಲೆ ಬುಡಿಯಾರ. ನ್ಯೂಸ್ ಚಾನಲ್ ಚಾನಲ್ದಿ ಚಾನ್ಸೇ ಕೊಡ್ಜಣ್ಣ. ನ್ಯೂಸ್ ಚಾನಲ್ ಬೇಲೆ ಮಲ್ಪು ನೋಡಿ ಬೋಡಿಪ್ನಾಗಲೇ ಚಾನ್ಸ್ ಇತ್ತೆ ಸಿಕ್ಕೊಂಡು ಪೊರ್ಲು ದಕ್ಲಿಗ ಅಂಚನೆ ದುಡ್ಡಿಪ್ಪುನಾಗಲಿಗ ಪೂರ ಬೇಲೆ ಸಿಕ್ಕೊಂಡು ನಮ್ಮನ ಅಂಚಿತ್ನಾಗಲೇ ದಾಲ ಬೇಲೆ ಸಿಕ್ಕುಜಿ. ಇತ್ತ ಖಾಲಿ ದುಡ್ಡುಡು ಬೊಕ್ಕೊಂಜಿ ಸೌಂದರ್ಯಾಡು ರಡ್ಡು ಬೇಲೆ ಸಿಕ್ಕೊಂಡು ಬೊಕ್ಕೊಂಜಿ ಅವೇ ದುಡ್ಡುಡು ಸೌಂದರ್ಯಾಡು ಇಂಕ ಅಂಚಿತ್ನ ಬೇಲೆನೇ ಬುರ್ಚಿ ಎತ್ತು ದೇರ್ ಬೇಲೆ ಕೊರ್ಪಿರ ಅಂಚಿತ್ನಕ್ಲಿನ ಬೇಲೆ ಯಾವ ಇಂಕ ಕೇನ್ಲೆ ಕ್ಯಾಮರಾಡು ಒಂತೆ ದೂರ ಕೊಲ್ಲುಲೆ ಇನ್ನ ಫೇಸ್ ತೋಜಿ ಸರಿ ಆಯ್ತಾ. ರೆಡಿ. ನಿನ್ನ ಮೂಗ್ಬೊಟ್ಟು ಸೂಪರ್ ಆಗಿ ಕಾಣ್ತಿದೆ. ಥ್ಯಾಂಕ್ ಯು ಸೋ ಮಚ್. ಬೈಲೂರು ಹವನೀಶ್ ನಾಯ್ಕ್ ಅವರದ್ದು ನಿಮಗೆ ಹತ್ರವಾ? ನನಗೆ ಅವರೆಲ್ಲ ಯಾರು ಸಹ ಗುರ್ತೇ ಇಲ್ಲ, ಯಾಕಂದರೆ ನಾವು ಮದುವೆ ಆಗಿ ಬಂದದ್ದಲ್ಲ ಹಾಗೆ. ಎಸ್ ಕರೆಕ್ಟ್. ನೆಕ್ಸ್ಟ್ ಕ್ವಶನ್ಗೆ ಏನು ಜಾಸ್ತಿ ಲೇಟ್ ಮಲ್ಪಂಬರ್ಚಿ. ಸಾಗರ ಪುತ್ರ ಸಾರಿನ ಮಿತ್ರ. ಸಾಗರ ಪುತ್ರ ಸಾರಿನ ಮಿತ್ರ ಏರ್ ಬಂದು ಈಸಿ ಉಂಟು. ಒಪ್ಪು. ನೀಕ್ಷಾ ಪೂಜಾರಿ ಕರೆಕ್ಟ್ ಆನ್ಸರ್ ಮಾಡಿದ್ರು. ಒಬ್ಬ 3 ಜನ ಒಟ್ಟಿಗೆ ಆನ್ಸರ್ ಮಾಡಿದ್ರು ಪಟ ಪಟ ಅಂತ. ನಿಕ್ಷಿತಾ ಪೂಜಾರಿ, ಸುಪ್ರೀತಾ ಚುಪ್ಪಿ ಆ್ಯಂಡ್ ವಿಶ್ವಕರ್ಮ 3 ಜನಲ್ಲ. ತೇರೆ ಪಾಯಿಂಟ್ಸ್ ಕೊಟ್ಟು ನಾವು ಫಸ್ಟ್ ಏರ್ ಆನ್ಸರ್ ಮಂದಿ ಹಾಕ್ಲಿಕ್ಕೆ ಕೊರಪೆ. ನಿಖಿತಾ ಪೂಜಾರಿ ಎಂಕೆ ಅನ್ನ ಪೆನ್ನೇ ಪತ್ತುಚ್ಚಿ ಆಂಡಲ ಬರೆಯೊಂದಿಲ್ಲ ಉಪ್ಪುಲೇ. ನೆಕ್ಸ್ಟ್ ಮೀನತ್ತೆ ಉಪ್ಪು. ಅವರಿಗೆ ಗಿಫ್ಟ್ ಕೊಡಿ. ಸರಿ ಉತ್ತರ ಹೇಳಿದವರಿಗೆ ಎಂತ ಕೊಡೋದು ಗಿಫ್ಟ್? ಜಸ್ಟ್ ದಟ್ ವಾಸ್ ಗೇಮ್. ನಾನು ಬೇರೆಲ್ಲ ಚಾಲೆಂಜ್ ಎಲ್ಲ ಇಡುತ್ತೇನೆ, ರೀಲ್ಸ್ ಸ್ಪರ್ಧೆ ಎಲ್ಲ ಇಟ್ಟಿದ್ದೆ ಮಕ್ಕಳಿಗೆಲ್ಲ, ಯಾರು ಕೂಡ ಪಾರ್ಟಿಸಿಪೇಟ್ ಮಾಡಲಿಲ್ಲ. ಎಂತ ಕೊಡೋದು ಗಿಫ್ಟ್? ಚಾನ್ಸ್ ಕೊಟ್ಟಾಗ ಯೂಸ್ ಮಾಡ್ಕೊಳ್ಳೋದಿಲ್ಲ ಯಾರು. ಜಸ್ಟ್ ನಾನು ಫನ್ನಿಗೋಸ್ಕರ ಆಟಾಡಿಸೋದು ಅಷ್ಟೆ. ಅದಕ್ಕೆಲ್ಲ ನಾನು ರಿವಾರ್ಡ್ಸ್ ಎಲ್ಲ ಇಟ್ಟಿದ್ದೆ, ಗಿಫ್ಟ್ ಎಲ್ಲ. ಈ ಸರಿ ಅಮೌಂಟ್ ಎಲ್ಲ ಕೊಡೋದಂತ ಇತ್ತು ರೀಲ್ಸ್ ಸ್ಪರ್ಧೆಗೆ ಮಕ್ಕಳಿಗೆ. ಒನ್ ಇಯರಿಂದ 5 years ಒಳಗೆ ರೀಲ್ಸ್ ಸ್ಪರ್ಧೆ ಮಾಡಿ ಅಂತ ಕನ್ನಡ ರಾಜ್ಯೋತ್ಸವಕ್ಕೆ ಇಟ್ಟದ್ದು. ಒಬ್ಬರು ಕೂಡ ಪಾರ್ಟಿಸಿಪೇಟ್ ಮಾಡಲಿಲ್ಲ. ಅದಕ್ಕೆ ನಾನು ಎಂತ ಕೂಡ ಇರೋದೇ ಇಲ್ಲ ಚಾಲೆಂಜ್. ದೀಕ್ಷಿತ ಒಪ್ಪು ಒಂದು ಬಂತೇರು ಸರಿ ಉಂಡು, ಬಟ್ ಆನ್ಸರ್ ಮಲ್ದಿನ ಫಸ್ಟ್ಗೆ ನಿಖಿತಾ. ವಿಸಿಟ್ ಒನ್ಸ್ ರಮಾನೀರ್ ಐಸ್ ಕ್ರೀಮ್ ಪಡ್ಬಿದ್ರಿ. ಓಕೆ ಖಂಡಿತ ಆಂಚಿ ಬಾರ ಇತ್ತಂಡ ಖಂಡಿತ ಬರ್ಪೆ. ಅನೀಶ್ ಫಿಶ್ ಅತ್ತು ಉಪ್ಪು ಕರೆಕ್ಟ್ ಆನ್ಸರ್. ನೆಕ್ಸ್ಟ್ ಕೊಡ್ಕನ ನೀನು ಪಾತಿರು ಇಂಕೆ ಗೊತ್ತವನಿಗೆ. ನೆಕ್ಸ್ಟ್ ಕ್ವಶನ್ ಬಂತೆ. ಸುಟ್ಟ ಹೆಣ ಮತ್ತೆ ಸುಡ್ತಾರೆ. ಪಟ ಆನ್ಸರ್ ಮಾಡ್ತೀವಿ. ಬೀಗ ಟೈಪಿಂಗ್ ಇರ ಬುಡ್ದುಲಕದ ಟೈಪಿಂಗ್ ಮಲ್ತೊಂದು ಇಪ್ಪಿರುತ್ತೆ ಏರ್ತುಕ ವಿತ್ ಲಾಗ್. ಓಕೆ ಖಂಡಿತ ಅಂಚಿ ಬರ ಇತ್ತಂಡ ಖಂಡಿತ ಬರ್ಪೆ. ಜಗನ್ನಾಥ ಶೆಟ್ಟಿಯ ತೇರು ವಿಸಿಟ್ ಒನ್ಸ್ ರಮಾನಿ ಕರೆಕ್ಟ್ ಆಯ್ತು ಪ್ರೊನೌನ್ಸ್ ಮಾಡ್ಪುನ
ರಮಾನಿ ಐಸ್ ಕ್ರೀಮ್ ಪಡುಬಿದ್ರಿ ಇನ್ನು ಪುದರಿ ಮದ ಪೂಂಬೊಕ್ಕ ಇದ್ದಿಲು ಕರೆಕ್ಟ್ ಆನ್ಸರ್ ಸುಪ್ರೀತಾ. ಏರ್ಲ ಟ್ರೈಲ ಅಲ್ಪ ಜರ್ದಾನೆ ಪಟ ಪಟ ಆನ್ಸರ್ ಮಲ್ಪಿರಾರು ಬೋರ್ ಆಪುನ ನನ್ನ ಕ್ವಶನ್ಲ ಹೆಣ್ಣು ಮಲ್ಪೆ ಅಲ್ಲ ಇವನ್ಲ ಹೆಣ್ಣು ಮಲ್ಪೆ ಏರ್ಲ ಇಂಟ್ರೆಸ್ಟ್ ಜೋಶ್ ಪೈಜಿಂಟಿತ್ತೆ. ವೈ ಏನಲ್ಲ ಮೆಸೇಜ್ ಇಚ್ಚಿ ಉಲ್ಲಾರ ಏರಂಡ ಹಾಯ್ ಹೆಲೋ ಪನ್ಲೆ. ನೆಕ್ಸ್ಟ್ ಕ್ವಶನ್ ಉಲ್ಲಾರ ಓಕೆ ದಾಯಿಗೆ ಆನ್ಸರ್ ಓಕೆ ನಾನು ಕರೆಕ್ಟ್ ಆನ್ಸರ್ ಕೊರಿಯಡ ಸಡನ್ ನಾನು ಪನ್ರ ಪೋಪುಜಿ ಮಾತೆಲ್ಲ ಆನ್ಸರ್ ಮಲ್ಪಲೇದು 8 ಜನ ಆನ್ಸರ್ ಮಲ್ಪೇರ್ತುಪೆ. ನೆಕ್ಸ್ಟ್ ಕ್ವಶನ್ ನೀಲಿ ಕೆರೆಯಲ್ಲಿ ಬಿಳಿ ಮೀನು ನಾನು ಯಾರು? ನೀಲಿ ಕೆರೆಯಲ್ಲಿ ಬಿಳಿ ಮೀನು ನಾನು ಯಾರು? ಇದ್ದಿಲು ಎಕ್ಕಡದ ಆನ್ಸರ್ ನೆಕ್ ರೆಡ್ ಆನ್ಸರ್ ಬರ್ಪುಂಡು ಕರೆಕ್ಟ್ ಉಂಟು ಆನ್ಸರ್. ಆ್ಯಕ್ಚುಲಿ ಇದು ಆನ್ಸರ್ ಮಲ್ಪಲೆ ರೆಡ್ ಆನ್ಸರ್ ನಿಕ್ ರೆಡ್ಲ ಆನ್ಸರ್ ಬರ್ಪುಂಡು ನಿಗಲ್ ಕೊನ್ಯ ಕರೆಕ್ಟ್ ಉಂಡು ರೆಡ್ ಆನ್ಸರ್ ಬರ್ಪುಂಡು. ಬಟ್ ಯಾನ್ ಬರೆಯೊಂದಿನ ಒಂಜಿ ಮೂಲು ಯಾನ್ ಬರೆಯೊಂದಿನ ಇಕ್ ಆನ್ಸರ್ಗ್ ಕೊರೊಡ ಅಥವಾ ರೆಡ್ ಐಕ್ಲ ಏರ್ ಆನ್ಸರ್ ಮಲ್ದೇರ ಐಕು ಕೊರೊಡ ಎಂಚ ಕೊರಡು ಪನ್ಲೆ ತುಕ ನಿಗಲೆ ನಿಕ್ ರೆಡ್ ಆನ್ಸರ್ ಬರ್ಪುಂಡು. ಆ್ಯಕ್ಚುಲಿ ಅದ ಯಾನ್ ಮೂಲ್ ಬರೆಯೊಂದಿನ ಮಾತ್ರ ಒಂಜಿ ಆನ್ಸರ್ ಒಯ್ಕು ಕೊರಡು ಅಂತ ಪನ್ನಿಗಲಿ ಬನ್ಲೆ ರೆಡ್ ಕ್ವಶನ್ ರೆಡ್ಲ ಏನು ಆನ್ಸರ್ ಕೊಡ್ತೀರ ಆಗ್ಲೇ ಕೊರ್ಕನ ಪಾಪ ಪಕ್ಕ ಒಂಜಿ ಆನ್ಸರ್ ಮಲ್ನಾಗ್ಲೇ ಬೇಜಾರು. ಚೂಸ್ ಹೂ ಟೋಲ್ಡ್ ಫಸ್ಟ್ ಓಕೆ ಬಟ್ ಪಂತಿನ ಮಾತೆಲ್ಲ ಚಂದ್ರ ಬಂದ ಓಕೆನಾ. ಯಾನ್ ಮೂಲ್ ಬರೆಯೊಂದಿನ ನಕ್ಷತ್ರ ಬಂದ ಒಯ್ಕು ಕೊರಡಿತ್ತೆ ಎಂಕೆ ಕನ್ಫ್ಯೂಷನ್ ಮತ್ತು ಬಡಿಯರಿತ್ತ అయితే ಯಾನ್ ಕೊರ್ಪಿನ ಒಯ್ಕು ಬಂಡ ನಕ್ಷತ್ರಗೆ ಕೊರ್ಪಿನ ದಯಪಣಿ ಯಾನ್ ಆನ್ಸರ್ ಮಲ್ತೀನಿ ನಕ್ಷತ್ರ ಅದ ಸೊ ಅಂಚಾದ ನಕ್ಷತ್ರ ಖಾಲಿ ನಕ್ಷತ್ರ ಎಂದು ಕೊಡ್ತೀರ ಆಗ್ಲೇ ಕೊರ್ಪೆ. ನಿಖಿತಾ ಪೂಜಾರಿ ನಕ್ಷತ್ರ ಅಂದು ಕೊಡ್ತೀರ ಯಾನ್ ಎನ್ನ ಪ್ರಕಾರನೇ ಪೋಡತ್ತಾ ಅಂಚಾದ. ನೆಕ್ಸ್ಟ್ ಅಯ್ಯೋ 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 2 ಆನ್ಸರ್ ಇಜ್ಜಿ ಒಂಜಿ ಆನ್ಸರ್ ಮಾತ ಬೋತ್ ಪೊಚ್ಚಿ ಒಂಜಿ. ನೆಕ್ಸ್ಟ್ ಪರೋಡ ರೆಡಿಯಾ ಏತು ಜನ ರೆಡಿ ಹಿಂದ್ಗಡೆ ಕೊಟ್ಬಾರ್ದುಪ್ಪೆ ತೂಕ ಇಂಕ ಏತು ಜನ ಒಲ್ಲಾರ ಅಂದವಡು ರೆಡಿ ಹಾಕಿ 4 1 2 3 4 5 6 7 ಎಡ್ಮ ಒರಂಬ 10 11 ಬೇಗ 14 ಜನ ಉಲ್ಲಾರ 10 14 ಜನ 11 ಹಾಂ ಬೇಗ ಮಾತೆಲ್ಲ ಪನ್ನ ಟೈಮ್ ಬಿಡ್ಪುಜಿ ರೆಡಿಯಿಂದ ಕಡ ಬಿಡ್ಲಿ ಏತು ಜನ ಉಲ್ಲಾರ ತೂಪೆ.
ದಾದೆತ್ ಬೊಕೀನ ಲಾಗ್ ತು ಲೈವ್ ತುಪ್ಪುನು ಮಂಡೇನ ಮೋಹಿನಿ ಎಸ್ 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 ರೆಡಿ ಓಕೆ ಆಲ್ಮೋಸ್ಟ್ ರೆಡಿ ಉಲ್ಲಾರ ಪೂರ ಪನ್ಪೆ ಪಟ ಪಟ ಆನ್ಸರ್ ಮಲ್ಪೋಲೆ ಬಟ್ ಯಾನ ಫಸ್ಟ್ಗೆ ಆನ್ಸರ್ ಮಲ್ತೇನೆ ಕರೆಕ್ಟ್ ಆನ್ಸರ್ ಇತ್ತಂಡ ಕರೆಕ್ಟ್ ಅಂತ ಪಂದ್ರೆ ಪೂಜೆ ಮಾತೆಲ್ಲ ಆನ್ಸರ್ ಮಲ್ಪಲೆ ಓಕೆನಾ ಮಾತೆಲ್ಲ ಚಾನ್ಸ್ ಕೊರ್ಪೆ ಎಷ್ಟೇ ಮಳೆ ಬಂದರೂ ನೆನೆಯುವುದಿಲ್ಲ ಎಷ್ಟೇ ಮಳೆ ಬಂದರೂ ನೆನೆಯುವುದಿಲ್ಲ ಈತ ದೀಕ್ಷಿತಾ ಬೊಕ್ಕ ನಿಖಿತಾ ಬೊಕ್ಕ ಸುಪ್ರೀತಾ 3 ಜನ ಮಾತ್ರ ಆನ್ಸರ್ ಕರೆಕ್ಟ್ ಪನ್ನೊಂದುಲ್ಲೇರು ಪಾಠ ಪಾಠ ನಿಗಲ್ ಆನ್ಸರ್ ಮಲ್ಪಲೆ ಓ ನಿಕುಲು ಅಂಚ ಪ್ರಕಾರ ಪೋಂದುಲ್ಲಾರು ಅವಳ ಆನ್ಸರ್ ಕರೆಕ್ಟ್ ಉಂಡು ಬಟ್ ಮುಲ್ಪ ಆನ್ಸರ್ ಬೇತೆ ಉಂಡು ಫೈನ್ ನಾನು ಹುಷಾರಿಲ್ಲ ನವೀನ್ ಈರೆಂಚ ಉಲ್ಲಾರು ಗುಡ್ ಮಾರ್ನಿಂಗ್ ಪಂತಾರೆ ವೆರಿ ಗುಡ್ ಮಾರ್ನಿಂಗ್ ಅಂಬ್ರೆಲಾ ಕೆಲವು ಅಂಬ್ರೆಲಾ ಬಂತಾರೆ ಅಂಬ್ರೆಲಾ ಚಂಡಿ ಪೂಜ ಬರ್ಸಕ್ ಯಾನ್ ಪಂತೀನಿ ಒಂಜಿಲ ಬೊಟ್ಟಲ ಉಂತೆರವೆಲ್ಲಿಂದಂಚ ಅವು ಬೊಕ್ಕೊಂಜೈಕ್ ಆನ್ಸರ್ ಅಪ್ಪ ಎಂಕುಲು ಒಡೆ ಪೊಂಡಲ ಎಂಕುಲು ಒಟ್ಟಿಗೆ ಇಪ್ಪುಂಡು ಇತ್ತ ಆನ್ಸರ್ ಮಲ್ಪಲೆ ಕ್ಲೂ ಕೊರಿಯ ಎಂಕುಲು ಒಡೆ ಪೊಂಡಲ ಎಂಕುಲೊಟ್ಟಿಗೆ ಬರ್ಪುಂಡು ಒಟ್ಟಿಗೆ ಇಪ್ಪುಂಡು ಏನ ಕರೆಕ್ಟ್ ವರಿ ಕರೆಕ್ಟ್ ಬಂಡೇರು ಹಾಯ್ ಅಕ್ಕ ಯಾನೀರ್ ಕಟೀಲ್ಡ್ ಪಾತೇರಿ ಅತ್ತೆ ಅಯ್ಯೋ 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 ಅತ್ತೆ ಆನಿ ಖುಷಿ ಅನ್ ಮಸ್ತ್ ಎಡ್ಡೆ ಪಾತೇರ್ಯಾರು ಬೊಕ್ಕ ಒಂಜಿ ಸ್ಮೈಲ್ ಕೊರಿಯರ್ ಅವು ಮಸ್ತ್ ಇಷ್ಟ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಪತ್ರೊಡೆಲ್ ಸ್ಯಾಂಡಲ್ ನೆರಳು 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 ಕರೆಕ್ಟ್ ನೆರಳೆ ಆನ್ಸರ್ ಬಟ್ ಏರ್ ಫಸ್ಟ್ ಆನ್ಸರ್ ಮಲ್ತಿನ್ ಪಂಡ ನವೀನ್ ಲಾಗ್ ಮೇರ್ ಕರೆಕ್ಟ್ ಆನ್ಸರ್ ಮಲ್ದೇರು ನೆರಳು ಬಂದು ಯಾನ್ ಲಾಸ್ಟ್ ಆನ್ಸರ್ ಮಲ್ಪೆ ಅಲ್ವಾ ಏರ್ ಬಂತು ಯಾನ ತುಲೆಗೆ ಎನ್ನ ಪೆನ್ನು ಪತ್ತು ಜಾಂಡಲೆ ನಾನು ಬರಿ ಪುಂತುಲೆ ಬ್ರಿಲಿಯಂಟ್ ಅದ ನಾನು ಪೆನ್ನು ಪತ್ತೊಂದು ಇಚ್ಚಿ ನಿಟ್ಟು ಶಾಯಿ ಇಚ್ಚಿ ಪೆನ್ನು ಬೇತೆ ಪತ್ತಾರೆ ಅಂದೆ ಶಾಯಿ ಇಚ್ಚಿ ನಿಟ್ಟು ಇಟ್ಸ್ ಓಕೆ ಹೆಂಗೆ ಗೊತ್ತಾಪು ತೋಜಿನ ಕಣ್ಣು ನೆಕ್ಸ್ಟ್ ಸ್ಯಾಂಡಲ್ ಪುರ ಪಂತಾರೆ ಸ್ಯಾಂಡಲ್ ಪುರ ಚಂಡಿ ಆಪುಜ ಚಂಡಿ ನೀರು ಆಪುಜ ಓ ಚಪ್ಪಲ ಸ್ಯಾಂಡಲ್ ಬಣ್ಣ ಓಕೆ ಸ್ಟೋನ್ ಮಳೆ ಮಳೆ ಇಂಚಿನ ಆನ್ಸರ್ ಅದ ಬ್ರಿಲಿಯಂಟ್ ಆನ್ಸರ್ ನೆಕ್ಸ್ಟ್ ಕ್ವಶನ್ ಪನ್ಬೆ ರೆಡಿ ಆತ ಮತ್ತೆಲ್ಲ ಕೊಡೋರ ರೆಡಿಗೇನುಜಿ ಬೆಚ್ಚ ಕೆಲ ಜನಕ್ಕೆ ರೆಡಿ ಮಾರೆ ಪನ್ಲೆ ಮಾರೆ ಅನ್ಪೀರು ಕೆಲವು ಜನ ಇತ್ತೆ ಇರ್ನ ಮೊಬೈಲ್ ಎನ್ನ ಮೊಬೈಲ್ ಇಜ್ಜಿ ದಕ್ಕಡ ಹೋಯ್ತು ನನ್ನ ಬೇತ್ ಮೊಬೈಲ್ ಎಸ್ ರೆಡಿ ಓಕೆ ಅನ್ನ ಮಾಡಲಿಕ್ಕೆ ಬಾರದ ಅಕ್ಕಿ ಅನ್ನ ಮಾಡಲಿಕ್ಕೆ ಬಾರದ ಅಕ್ಕಿ ಪಟ ಪಟ ಆನ್ಸರ್ ಐಫೋನ್ ಅತ ಅಂದ ಐಫೋನ್ ಕುಲ್ಲು ಕಾರ್ಬೆ ನಾನು ಅನ್ನ ಮಾಡಲಿಕ್ಕೆ ಬಾರದ ಅಕ್ಕಿ ಚರ್ಮುರಿ ಅತ್ ಆನ್ಸರ್ ಮಾಡ್ಲಿ ಮಸ್ತ್ ಜನ ತುಕ ಜಾಲಿ ಅತ್ತೆ ಏನ ಜಾಲಿ ಎಕ್ 2 ಆನ್ಸರ್ ಬರ್ಪುಂಡು ರೆಡ್ ಆನ್ಸರ್ ಮಲ್ತಿನ ರೆಡ್ ಜನನ್ ಚೂಸ್ ಮಲ್ತ ಓಕೆ ಆಲ್ಮೋಸ್ಟ್ ಆನ್ಸರ್ ಬತ್ತಂಡ ಐಟ್ ಫಸ್ಟ್ ಏರ್ ಆನ್ಸರ್ ಮಲ್ತೇನು ಪಂಡ ವನಿತಾ ಎಂ
మీరు ఫస్ట్ ఆన్సర్ ಕೊಡ್ತೀರಾ? ದಾದ ಪಂಡ ಅಕ್ಕಿ ಬೊಕ್ಕ ನೆಕ್ಸ್ಟ್ ಕೊರ್ಪು ನೇರೇಗ್ ಪಂಡ ಸಾವಕ್ಕಿ ರಡ್ಲ ಆನ್ಸರ್ ಉಂಡು ಅಂಚಾದ್ ನವೀನ್ ವ್ಲಾಗ್ ಆರ ನೆಕ್ಸ್ಟ್ ಆನ್ಸರ್ ಮಲ್ದೆರ್ ಸಾಬಕ್ಕಿ ಬಂದು ಅರೆಗ್ಲ ಒಂಜಿ ಪಾಯಿಂಟ್. ಓಕೆ ನೆಕ್ಸ್ಟ್ ಗೋಧಿ ಪಂದು ಮಸ್ಸೆನ ಕಮೆಂಟ್ ಮಾಡ್ತಾರೆ ಅವತ್ತು ಅಂಚತ್ತವು ಲಾಜಿಕಲ್ ಥಿಂಕ್ ಮಲ್ಪೊಡು. ಏಲಕ್ಕಿ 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 ಫಾಸ್ಟ್ ಕ್ವಶನ್. ನೆಕ್ಸ್ಟ್ ಕ್ವಶನ್ ಬಂಪೆ. ಅಂಕುಡೊಂಕಿನ ಬಾವಿ ಹೊಕ್ಕು ನೋಡಿದ್ರೂ ನೀರಿಲ್ಲ. ಅಂಕುಡೊಂಕಿನ ಬಾವಿ ಹೊಕ್ಕು ನೋಡಿದ್ರೂ ನೀರಿಲ್ಲ. ದಾದ ಐಸಬಾಷ್ ಬ್ರಿಲಿಯಂಟ್ ಮಾರೆ ನಿಂಗಲ್ ಯಪ್ಪಾ ನಿಂಗಲ್ ಎಂಚೆ ನಿಕ್ಲಿಗೆ ಎಂಚ ಗೊತ್ತಂಡೆ ನಾವೇ ಆನ್ಸರ್ ಕ್ಷನ್ ಕೊರ್ಪೆನ್ ಬರ್ ಮಾತೆಲ್ಲ ಟೈಪಿಂಗ್ ಮಲ್ತಿತ್ತಾರವೇನೆ ಕರೆಕ್ಟ್ ಆಲ್ಮೋಸ್ಟ್ ಪೂರ ಜನಕ್ಕೆಲ್ಲ ಮಾರ್ಕ್ ಕೊರೈತು ನಾವು ಪೂರ ಜನಕ್ಕೆ ಕೊರ್ತೊಲಿ ಪೂರ ಜನ ಕರೆಕ್ಟ್ ಆನ್ಸರ್ ಮಂದೇರು. ಸಂಜನಾ ವೆರಿ ಡಿಸಪಾಯಿಂಟೆಡ್ ಇತ್ತೆ ಬತ್ತಿ ನೀರು ವೆರಿ ಬ್ಯಾಡ್. ಜಯಲಕ್ಷ್ಮಿ ಕಿವಿ ಕಿವಿ. ಜಗನ್ನಾಥ್ ಶೆಟ್ಟಿ ಏಲಕ್ಕಿ ಅವು ಇರ್ನ ಎಕಡ್ದೈಕ್ ಆನ್ಸರು. ಕಿವಿ ಕರೆಕ್ಟ್ ಆನ್ಸರ್. ರೈಟ್ ಫಸ್ಟ್ ಕಿವಿ ಅಂದು ಏರ್ ಕೊಡ್ತೀನಿ ನವೀನ್ ವ್ಲಾಗ್ಸ್ ಭಾರಿ ಫಾಸ್ಟ್ ಉಳ್ಳೇರು ಪುರಾ ಜನ ಬುರ್ದು ಕೊರ್ಲಾರೇನು ಆಲ್ರೆಡಿ. ನೆಕ್ಸ್ಟ್ ನಿಗ್ಲೇರ್ದು ನೆಕ್ಸ್ಟ್ ಬತ್ತೀನಿ ರಡ್ಡು ಕ್ವಶನ್ ಆಯಿ ಬೊಕ್ಕ ಬತ್ತೀನಿ ಆಲ್ರೆಡಿ ರಡ್ಡು ಮುಜಾಯ್ಕ್ ಆನ್ಸರ್ ಮಾಡ್ತೇರು. ಫಾಸ್ಟ್ ಟೈಪಿಂಗ್ ಉಳ್ಳೇರಾರು. ಕರೆಕ್ಟ್ ಆನ್ಸರ್ ಪೂರಾ ಜನ ಕೊಡ್ತಾರೆ. ದೀಕ್ಷಿತ ಕರೆಕ್ಟ್ ಆನ್ಸರ್ ಕೊಡ್ತಾರೆ. ವನಿತಾ ಎಂ ಕರೆಕ್ಟ್ ಆನ್ಸರ್. ನಿಖಿತಾ ಪೂಜಾರಿ ಕರೆಕ್ಟ್ ಆನ್ಸರ್. ಜೈ ಶ್ರೀರಾಮ್ ಈ ಕ್ಲೂಕೇನೊಂದೇ ಕುಲ್ಲೆ. ಮೋಹಿನಿ ಎಸ್ ಇಲ್ಲ ಕರೆಕ್ಟ್ ಆನ್ಸರ್ ಕೊಡ್ತಾರೆ. ನೆಕ್ಸ್ಟ್ ಸುಪ್ರೀತಾ ಚುಪ್ಪಿ ಕರೆಕ್ಟ್ ಆನ್ಸರ್. ಜಯಲಕ್ಷ್ಮಿ ಕಿವಿ ಕರೆಕ್ಟ್ ಆನ್ಸರ್. ಬಿಜಿ ಫುಲ್ ಅಂಚ ಓಕೆ ಎಂಚೊಲ್ಲಾರೀರು ಇರ್ನ ಬಾಲೆ ಎಂಚುಂಡು ಪೊಣ್ಣು ಬಾಲೆ ಪೊಣ್ಣು ಬಾಲೆನ್ ಮದತ್ತು పోతుంది ಸಾರಿ ಪೊಣ್ಣು ಬಾಲೆನ ಎಂಚುಂಡು ಪೊಣ್ಣು ಬಾಲೆಂಡ ಆಂಡ್ ಬಾಲೆಂಡಲ್ಲ ಎಂಚುಂಡು. ನಾನು ಮೊದಲು ಹೇಳಿದ್ದು ಹೇಗೆ ಅದು ಅವಾಗ ಏಲಕ್ಕಿ ನೀವು ಫಸ್ಟ್ ಹೇಳಿದ್ದು. ಇದು ನೆಕ್ಸ್ಟ್ ಕ್ವಶನ್. ನೆಕ್ಸ್ಟ್ ಕ್ವಶನ್ಗೆ ಫಸ್ಟ್ ಆನ್ಸರ್ ಮಾಡಿದ್ದು ನವೀನ್ ವ್ಲಾಗ್ ಅವರು. ಅದು ಪಾಯಿಂಟ್ಸ್ ನಿಮಗೆ ಹಾಕಿದ್ದೇನೆ ವನಿತಾ. ಇದು ನೆಕ್ಸ್ಟ್ ಪೊಣ್ಣು ಬಾಲೆ ಹುಷಾರುಲ್ಲಾಲ್ ಓಕೆ. ಇದೇತು ಒಂಜಿ ರಡ್ಡು ಮಂತ್ ಅಂಡ ಒಂಜಿ ಮಂತ ಒಂಜರೆ ತಿಂಗೋಲ ಏತಂಡ. ಸ್ನೇಹ ಆಚಾರ್ಯ ಎಂಚೊಲ್ಲಾರು ಫೈನ್ ಸೂಪರ್ ಈರೆಂಚೊಲ್ಲಾರು. ನೆಕ್ಸ್ಟ್ ಲಾಸ್ಟ್ 2 ಕ್ವಶನ್ಸ್. ನನ್ನ ಕ್ವಶನ್ಕೇನು ಲಾಸ್ಟ್ 2 ಕ್ವಶನ್ಕೇನು ಆನ್ಸರ್ ಮಲ್ಪಲಿ. ಹುಟ್ಟುತ್ತಲೇ ಹುಡುಗ ತಲೆಗೆ ಟೋಪಿ ಹಾಕಿರುತ್ತಾನೆ. ಏರ್ ಬಂದ್ಲಿ ಬೆಂಕಿ ಪೆಟ್ಟಿಗೆ ಒಂಜಿ ಬುಡ್ದು ಆನ್ಸರ್ ಮಲ್ಪಲಿ. ನನಗಿನ್ನ ಗುಡ್ ನ್ಯೂಸ್ ಏಪಾ ಗುಡ್ ನ್ಯೂಸ್ ಪನ್ಪೆ ನಿಕ್ ಬರ್ನಾಗ ಫಸ್ಟ್ ನಿಕ್ಕೆ ಪನ್ಪೆ ಗುಡ್ ನ್ಯೂಸ್. ಸರಿ ನೋಡಿ ನವೀನ ಮೊದಲು ನಾನಿದ್ದೇನೆ ಒಮ್ಮೆ ನೋಡಿ. ನೀವು ಯಾವ ಕ್ವಶನಿಗೆ ಹೇಳ್ತಾ ಇರೋದು? ಏಲಕ್ಕಿ ಕ್ವಶನಿಗೆ ಫಸ್ಟ್ ನೀವು ಆನ್ಸರ್ ಮಾಡಿರೋದು ನಿಮಗೆ ಫಸ್ಟ್ ಕೊಟ್ಟಿದ್ದೇನೆ ಪಾಯಿಂಟ್ಸ್. ನೆಕ್ಸ್ಟ್ ಕ್ವಶನ್ ಕೇಳಿದಲ್ಲ ಕಿವಿ ಆನ್ಸರ್ ಇತ್ತಲ್ಲ ಅದಕ್ಕೆ ನವೀನ್ ಅವರು ಫಸ್ಟ್ ಆನ್ಸರ್ ಕೊಟ್ಟಿದ್ದಾರೆ. ಒಂದು ನಿಮಿಷ 2 ಸರಿ ಚೆಕ್ ಮಾಡಿದೆ ಇನ್ನೊಂದು ಸರಿ ಚೆಕ್ ಮಾಡ್ತೇನೆ. ವನಿತಾ ಎಂ ಅದೇ ಏಲಕ್ಕಿ ನೀವು ಫಸ್ಟ್ ಆನ್ಸರ್ ಕೊಟ್ಟದ್ದು ಅದಕ್ಕೆ ನಿಮಗೆ ಫಸ್ಟ್ ಪಾಯಿಂಟ್ ಕೊಟ್ಟಿದ್ದೇನೆ. ಅದಾದಮೇಲೆ ನಾನು ನೆಕ್ಸ್ಟ್ ಕ್ವಶನ್ ಕೇಳಿದೆ. ನೆಕ್ಸ್ಟ್ ಕ್ವಶನಿಗೆ ಆನ್ಸರ್ ನವೀನ್ ಅವರೇ ಕೊಟ್ಟಿದ್ದಾರೆ. ಸ್ಕ್ರೀನ್ಶಾಟ್ ಹಾಕಿ ಕಳಿಸ್ತೇನೆ ಬೇಕಾದ್ರೆ ನಿಮಗೆ. ಇದಕ್ಕೆ ನೀವು ಆನ್ಸರ್ ಕೊಟ್ಟಿದ್ದೀರಾ. ಮೂರನೇ ಕ್ವಶನ್ಗೆ ಮೂರನೇ ಅವರಾಗಿ ಆನ್ಸರ್ ಕೊಟ್ಟಿದ್ದೀರಾ. ಫಸ್ಟ್ ನವೀನ್ ಅವರು ಕೊಟ್ಟದ್ದು, ಅದಾದಮೇಲೆ ದೀಕ್ಷಿತಾ ಅವರು ಕೊಟ್ಟಿದ್ದಾರೆ ಕಿವಿ ಅಂತ ಆನ್ಸರ್, ಅದಾದಮೇಲೆ ವನಿತಾ ಎಂ ನೀವು ಮೂರನೇ ಅವರಾಗಿ ಆನ್ಸರ್ ಕೊಟ್ಟಿದ್ದೀರಾ. ಓಕೆನಾ? ಫೈನ್, ಕ್ಲಿಯರ್ ಆಯಿತಾ?
ಕಿವಿಗೂ ನೀವು ಮಾಡಿದ್ದೀರಾ, ಬಟ್ ಮೂರನೇ ಅವರಾಗಿ ಆನ್ಸರ್ ಮಾಡಿದ್ದೀರಾ. ಫಸ್ಟ್ ನವೀನ್ ಅವ್ರು ಕೊಟ್ಟಿದ್ದಾರೆ, ನೆಕ್ಸ್ಟ್ ದೀಕ್ಷಿತಾ ಅವರು ಕೊಟ್ಟಿದ್ದಾರೆ, ಅದಾದಮೇಲೆ ನೀವು ಮೂರನೇ ಅವರಾಗಿ ಕೊಟ್ಟಿದ್ದೀರಾ. ಜಗನ್ನಾಥ್ ಶೆಟ್ಟಿ, ಮೆಣಸು, ಬದನೆ, ವೆಜಿಟೇಬಲಾ, ಮಲ್ಲಿಗೆ, ವೆಜಿಟೇಬಲ್, ಮಶ್ರೂಮ್. ಇದಕ್ಕೆ ಆನ್ಸರ್ ಆಲ್ರೆಡಿ ಕೊಟ್ಟಿದ್ದಾರೆ. ನಿಮಿಷ, 3 ಮಂತ್ ಇನಿಕ್. ಓ ಅಂದೆ ನನ ಇನ್ನ ವಾಂಡತ. ನೆಕ್ಸ್ಟ್ ಕ್ವಶನ್. ಹಾಯ್ ಅಕ್ಕ, ಹಾಯ್ ಭಾರತಿ ಶೆಟ್ಟಿ. ಮಶ್ರೂಮ್ ಅಲ್ಲ, ವನಿತಾ ಎಂ. ಇದಕ್ಕೆ ನೀವು ಕರೆಕ್ಟ್ ಆನ್ಸರ್ ಕೊಟ್ಟಿದ್ದೀರಾ, ಬದಾನೆ. ಫಸ್ಟ್ ಬದಾನೆ ಕರೆಕ್ಟ್ ಆನ್ಸರ್ ಆಯ್ತು. ಫಸ್ಟ್ ಆನ್ಸರ್ ಮಲ್ದಿನಿ ವನಿತಾ ಎಂ. ಸ್ನೇಹಾಚಾರ್ಯ ಬದನೆ ಅಂತ ಬಂತೇರು ಕರೆಕ್ಟ್ ಉಂಡು ಆನ್ಸರ್. ಮೆಣಸು ಆಲ್ಮೋಸ್ಟ್ ಹಾಫ್ ಮೆಣಸುಲ ಅಂಡ ಬದಾನೆಲ್ಲ ಕರೆಕ್ಟ್ ಆನ್ಸರ್. ವಿಶ್ವಕರ್ಮ ಬದಾನೆ ಬಂತೇರು ಕರೆಕ್ಟ್ ಆನ್ಸರ್. ಮಶ್ರೂಮ್ ಅಲ್ಲ, ಕಿವಿಗೂ ನಾನು ಮಾಡಿದೆ, ಅದಾಯ್ತಲ್ಲ ಕರೆಕ್ಟ್. ಶ್ರೀನಿಧಿ, ಹಾಯ್ ಗೌತಮಿ, ಹೆಲೋ. ಈಗ ಯಾರು ಆನ್ಸರ್ ಮಾಡಿದ್ದು? ವನಿತಾ. ನೆಕ್ಸ್ಟ್ ಕ್ವಶನ್. ಹಾಯ್ ಗೌತಮಿ, ಹಲೋ ಹಲೋ. ಹಾಯ್ ಶ್ರೀನಿಧಿ, ಗೊತ್ತಾಯ್ತು. ನೆಕ್ಸ್ಟ್ ಕ್ವಶನ್, ಲಾಸ್ಟ್ ಒಂದೇ ಕ್ವಶನ್. ನನ್ನ ಕ್ವಶನ್ಗೆ ನಡ್ಚಿ ಆತೆ ರೆಡಿ ಮಾಡಿದ್ದೀನಿ. ಕಚ್ಚಿದರೆ ಮಾತ್ರ ಕಚ್ಚುವುದು, ಹಾವಲ್ಲ ಚೇಳಲ್ಲ. ದಾದಾ ಇತ್ತೇರ ನೆಟ್ ಆನ್ಸರ್ ಮಾಡ್ತೀರಿ. ಕರೆಕ್ಟ್ ಇತ್ತನ ಆನ್ಸರ್. ಈ ಕ್ವಶನ್ಗೆ ಇಟ್ಟು ಆನ್ಸರ್ ಇತ್ತು. ಮಸ್ಕಿಟೋಗೆ, ಸೂಜಿಗೆ, ಯು ಆರ್ ಲುಕ್ಕಿಂಗ್ ವೆರಿ ಗುಡ್, ಥ್ಯಾಂಕ್ ಯು. ಮೆಣಸುಗೆ, ಇರುವೆಗೆ, ಪ್ರೀತಿಕಾ ಹಾಯ್ ಬಂತೀರ್, ಹಲೋ. ಸಂಜನಾ, ಕೂಲಿ, ಸತೀಶ್ ಏಡಿ ಬಂತೀರು, ಸೆಡ್ ಹಾಯ್, ಹಲೋ. ಕ್ಯಾರೆಟ್ ಅತ್ತು ಕರೆಕ್ಟ್ ಆನ್ಸರ್. ದಾದ ಪಂಡ ಕರೆಕ್ಟ್ ಆನ್ಸರ್. ದಾದ ಪಂಡ ಮೆಣಸಿನಕಾಯಿ ಕರೆಕ್ಟ್ ಆನ್ಸರ್. ಫಸ್ಟ್ ಏರ್ ಕೊಡ್ತೀನಿ ಪಂಡ. ಓಲ್ಲೇರು ಮಾತಾಕೆಂದರ್ ಸಂಜನಾ ಮೈತದ ಎಕ್ಸಾಮ್ಗೆ ಓದೊಂದುಲ್ಲಡು ಮಾಮಿ ಗ್ರೂಪ್ ಬೋತೀರು, ಮೇರು ಫ್ರೆಂಡ್ಸ್ ನೋಟು ಬಿದೆ ಬೋತೀರು. ಇರುವೆ ಅತ್ತು ಮೆಣಸಿನ್ಕಾಯಿ ಏರ್ ಕ್ವಶನ್ಗೆ ಆನ್ಸರ್ ಮಾಡ್ತೀನಿ ಪಂಡ. ಶ್ರೀಜನಿ ಮೇರ್ ಫಸ್ಟ್ ಆನ್ಸರ್ ಮಾಡ್ತೀನಿ. ಐಡ್ಬೊಕ್ಕ ವನಿತಾ ಎಂ ಮೇರ್ಲ ಆನ್ಸರ್ ಮಲ್ದೇರು, ವಿಶ್ವಕರ್ಮ ಮೇರ್ಲ ಮೆಣಸೊಂದು ಆನ್ಸರ್ ಮಲ್ದೇರು. ಐದು ಫಸ್ಟ್ ಮಲ್ದಿನಿ ಶ್ರೀಜನಿ. ಶ್ರೀಜನಿ ಥರ ಡಿಫ್ರೆಂಟ್ ಉಂಟು. ನೆಕ್ಸ್ಟ್ ಸಂಡೇ ಮಿನಿ ಬತ್ತನ. ನೆಕ್ಸ್ಟ್ ಏನು ಲೈವ್ ಬರ್ಪದ ಸಂಡೇನೇ ಬರ್ಪೆಂದಲ್ಲ ಗ್ಯಾರಂಟಿ ಇಚ್ಚಿ. ಈ ಸಂಡೇ ಫ್ರೀ ಇತ್ತೆ ಅಂಚದು ಬತ್ತೆ. ಯಾನಿಗೆಲ್ಲ ಫ್ರೀ ಬಟ್ ಏನು ಪನ್ಪುನು ಕೆಲವರ ಲಾಕ್ಸ್ ಮತ್ತೆ ಎಪ್ಪುಣತ, ಕೆಲವರ ಒಡಿಗಂಡ ಪೋರೆತ್ತನದ ಅಂಚ. ಯಾನು ನೆಕ್ಸ್ಟ್ ಶನಿವಾರ ಬತ್ತಂಡ ಮಿನಿ, ನೆಕ್ಸ್ಟ್ ಸಂಡೇ ಮಿನಿ ಬತ್ತಂಡ ಪೋಸ್ಟ್ ಪಾಡ್ದಿಪ್ಪೆ. ಆಲ್ಮೋಸ್ಟ್ ಏನು ಸಂಡೇ ಬರ್ಪೆ 10 ಗಂಟೆಗೆ 11 ಗಂಟೆಗೆ ಇಂಚ ದೀದಿಪ್ಪೆ ಪೋಸ್ಟ್ ಪೋದುವರ ಚೆಕ್ ಮಲ್ಪಲೆ. ಏನು ಬರಡು ದುಂಬು ಕಾಂಡೆನೆ ಒಂಜಿ ಒರ್ಮ ಗಂಟೆಗೆ ಎಡ್ಮ ಗಂಟೆಗೆ ಇಚ್ಚಿನ 10 ಗಂಟೆಗೆ ಪೋಸ್ಟ್ ಪಾಡ್ದಿಪ್ಪೆ. 11 ಗಂಟೆ ಬರ್ಪೆ 12 ಗಂಟೆ ಬರ್ಪೆ ಬಂದು ಪ್ಲೀಸ್ ಪೋಸ್ಟ್ ಚೆಕ್ ಮಲ್ಪಲೆ. ಐಡ್ ಬೊಕ್ಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇಂಕಲ್ಲ ಕನ್ನಡ ಚಾನಲ್ ಉಂಡು, ಕನ್ನಡ ಚಾನಲ್ ಪೋದು ಲಾಕ್ಸ್ ಡೈಲಿ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಏರ್ ನಲ್ಲ ಚಾನಲ್ ಪೋದು ವಿಸಿಟ್ ಮಲ್ದೆಜರ್, ಸಬ್ಸ್ಕ್ರೈಬ್ ಮಲ್ಜರ್ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೊಕ್ಕದಾದ ಪಂಡ ಇತ್ತೆ ಕ್ವಶನ್ಗೆ ಆನ್ಸರ್ ಮಲ್ಪಕ ಪಂಡ ಏರ್ ವಿನ್ನರ್ ಅಂದು ಅನೌನ್ಸ್ ಮಲ್ಪಕ. ಯಾನ್ ಏನ ಪಂಡ್ರ ಪೋಯಿನ ಪಂಡ ನೆಕ್ಸ್ಟ್ ಬರ್ಪೆತ್ತ ಯಾನ್ ಅಪ್ಪಾಗ ಲೈವ್ಡ್ ಪೂರ ಪೋಂದುಲ್ಲೇರು. ಆಲ್ಮೋಸ್ಟ್ ಕ್ವಶನ್ ಆನ್ಸರ್ ಪನ್ನಿ ಪೂರ ಜನ ಪೋಯೇರು.
ಅವು ನಿಕಲ್ನ ಬುಡ್ನ್ಯ ಇಂಟ್ರೆಸ್ಟ್ ಈಜನ್ನು ಪೋಗಲಿಲ್ಲ ಇವಾಗ ಯಾನಿರೆಗ್ಲ ಫೋರ್ಸ್ ಮಲ್ಪುಜಿ. ನೆಕ್ಸ್ಟ್ ಲೈವ್ ಯಾನ್ ಬರ್ನಾಗ ಕ್ವಶನ್ ಆನ್ಸರ್ ಇಂಚ ಕೊರ್ಪುಜಿ. ಯಾನ್ ಚಿತ್ರ ಬುಡ್ಪಾವೆ ಪಂಡ ಚಿತ್ರ ಬುಡ್ಪಾದು ಓ ಫಿಲ್ಮ್ದ ಪುದವರ ಅವಡ್ ಚಿತ್ರ ಬುಡ್ಪಾದು ಅವೆಂದಿಕ್ಲಿ ಗೆಸ್ ಮಲ್ಪರ ಪನ್ಪೆ. ಓಕೆನಾ? ಏಪಲ್ ಒಂಜೇ ಲೆಕ್ಕ ಬರ್ಚಿ ಡಿಫ್ರೆಂಟ್ ಆದಿಪ್ಪಡಂದು. ಫಸ್ಟ್ ಗೀತ ದೀಕ್ಷಿತಾ ಪನ್ಪುನಾರಿಗ್ ಫಸ್ಟ್ 1 ಮಾರ್ಕ್. ನೆಕ್ಸ್ಟ್ ನಿಖಿತಾ ಪನ್ಪುನಾರಿಗ್ 2 ಮಾರ್ಕ್. ಸುಪ್ರೀತಾ ಪನ್ಪುನಾರಿಗ್ 1 ಮಾರ್ಕ್. ನವೀನ್ ಲಾಕ್ಸ್ ದರೆಗ್ 3 ಮಾರ್ಕ್. ವನಿತಾ ಎಂ ಮೇರೆಗ್ 3 ಮಾರ್ಕ್ ಸಿಕ್ಕದಂಡ. ಕರೆಕ್ಟ್ ಆದಿತ್ತ ಟೈ ಡಿಪ್ಪುನ ನವೀನ್ ಆ್ಯಂಡ್ ವನಿತಾ ಎಂ 2 ಜನಲ ಟೈ ಟುಲ್ಲೆರ್. ಸೆಕೆಂಡ್ ಬತ್ತದ ನಿಖಿತಾ ಮೇರ್ ಆತೇರು. ಥರ್ಡ್ ಬತ್ತದ ದೀಕ್ಷಿತಾ ಬೊಕ್ಕ ಸುಪ್ರೀತಾ ಆತೇರು. ಗೊತ್ತಾಂಡಂದೆಂತ ಕೊಡೋರ ಪನಡ ವನಿತಾ ಎಂ ಬೊಕ್ಕ ನವೀನ್ ಲಾಕ್ಸ್ ಮೇರುಲ್ಲೆರತ 2 ಜನಲ ಸೇಮ್ ಫಸ್ಟ್ ಪ್ಲೇಸ್ ಉಲ್ಲೆರ್. ನೆಕ್ಸ್ಟ್ ಸುಪ್ರೀತಾ ಬೊಕ್ಕ ದೀಕ್ಷಿತಾ ಮೇ 2 ಜನಲ ಥರ್ಡ್ ಪ್ಲೇಸ್ ಉಲ್ಲೆರ್. ನಿಖಿತಾ ಪನ್ಪುನಾರು ಸೆಕೆಂಡ್ ಪ್ಲೇಸ್ ಉಲ್ಲೆರ್. ಇತ್ತ ಕ್ವಶನ್ಗೆ ಆನ್ಸರ್ ಮಲ್ಪುಗ ಮಿಸ್ ಕಮೆಂಟ್ ದಾದ ಕಮೆಂಟ್ ಮಿಸ್ ಮಲ್ತೆ ಬುಕ್ ಬರ ಸೈಡ್ ದಿಕ್ಕೋರ ಪೂರ ಜನ ಪೋದುಲ ಅಂಡ ಆತು ಬೇಗ ಪೋಲೆ ಯಾನ್ ಲೈವ್ ಎಂಡೆ ಮಲ್ತೆಜಿ ಆಲ್ಮೋಸ್ಟ್ ಪೂರ ಜನ ಪೋಯಿರು. ಹಾಯ್ ಆಂಟಿ, ಹಲೋ, ಲೈಕ್ ಡನ್ ಆಂಟಿ, ಥ್ಯಾಂಕ್ ಯು ಅಂಕಲ್. ದಾದೆ ಗಮ್ಮತ್ ದಾಲ ಗಮ್ಮತ್ತಿಜ್ಜಿ ದಾದ ಗಮ್ಮತ್ ದಾದ ಗಮ್ಮತ್ತಿಜ್ಜಿ. ಬಾಯಿ ಬತ್ತಿನ ಕಮೆಂಟ್ ಮಲ್ಪುನು ನಾಯಿಲು ಚಾಲೆಂಜ್ ವೀಡಿಯೋ ಮಲ್ಪಲೆಕ್ಕ ಖಂಡಿತ ಇಲ್ಲಡೆ ಎಲ್ಲ ಪುನೇಜಿ ದಾದ ಮಲ್ಪುನಿ ಅಂತ ತುಂಬ ಕ್ವಶನ್ ರೆಡಿ ಮಾಡಿ ಬನ್ನಿ ಲೈವಿಗೆ. ಓಕೆ, ಖಂಡಿತ. ಯಾರೂ ಇರೋದಿಲ್ಲ ಅಲ್ಲ, ಬೇಜಾರಾಗ್ತದೆ. ಇರ್ತಾರೆ ಕೆಲವೊಬ್ಬರು, ಕೆಲವೊಂದು ಸಾರಿ ಯಾರು ಇರೋದಿಲ್ಲ. ಹಾಗೆ ಇವಾಗ ನೋಡಿ 9 ಜನ ಇದ್ದಾರೆ ಆಲ್ಮೋಸ್ಟ್. ಕ್ವಶನ್ ಆನ್ಸರ್ ಕೇಳಿ ಆದಮೇಲೆ ಎಲ್ಲರೂ ಮಾಯ. ಕನ್ನಡ ನೇಮ್ GK ಡೈರೀಸ್ ಕನ್ನಡ ಲಾಗ್ ಬಂದು ಕನ್ನಡ ಲಾಗ್ ಮಲ್ತೊಂದುಲ್ಲೆ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲಿ. ಪೊರ್ಲಾತರ್ ಥ್ಯಾಂಕ್ ಯು ಸೋ ಮಚ್. ಕನ್ನಡ ನೇಮ್ ಪಂಡತ ಓಕೆ. ವನಿತಾಗ್ ಕೊರ್ಲೆ ಬೈ ಅಂಚೆ ಇಂಚೆ ಬರಂದ ಆಲೇಜಿ 2 ಜನಲ್ಲ ಫಸ್ಟ್ ಆಗ್ತಾರೆ. ಸೊ ನಿಖಿತಾ ಪೂಜಾರಿ ಥ್ಯಾಂಕ್ ಯು ಅಕ್ಕ. ಯಾನ್ 1 ಮಾರ್ಕೊಂಡು ಸಾರಿ ಶ್ರೀಜನಿ ಅಂದ್ ಇನ್ನು ಲಾಸ್ಟ್ ಕ್ವಶನ್ಗೆ ಇರು ಆನ್ಸರ್ ಮಲ್ತಾರೆ. ಶ್ರೀಜನಿ ಇದೇಗ್ಲ 1 ಮಾರ್ಕೊಂಡು ಎನ್ನ ಜೀವನ ಸುರಕ್ಷಾ ಪನ್ಪಿನ ಚಾನಲ್ ಉಂಡು ಒಂಜಿ ಇರ್ನ ಸಬ್ಸ್ಕ್ರೈಬರ್ಸ್ ಡಪನ್ಲೆ ಇರ್ನ ಯಾನ್ ವಾಚ್ ಮಲ್ದಾತ ನಾಯಿಗ್ ಸಮಾನ ಹಿಡ್ದಿತ್ತಾರೆ ನಾಯಿಗೊಂದು ಮಲ್ತೇನೆ ಈಗ ತೂದಿತ್ತ ಗುಡ್ ಎಡ್ಡೆ ಬಾತಿರ್ವರು. ದಾದೆ ನೇಮ್ GK ಡೈರೀಸ್ ಕನ್ನಡ ಲಾಗ್ ಪನ್ಯತೆ ಮೇರ್ನ ದಾದ ಎನ್ನ ಜೀವನ ಅತ ಸುರಕ್ಷಾ ಜೀವನ್ ಸುರಕ್ಷಾ ಪಂದುಂಡು ಮೋಸ್ಟ್ಲಿ. ಅದೆಗ್ಲ ಸಪೋರ್ಟ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಕರೆಕ್ಟಾಗಿ ಕಮೆಂಟ್ ಹಾಕಿ. ಯಾಕೆ ಅವಂಚನೆ ಕೆಲವು ಜನಕ್ಕೆ ಬೇಲೆ ಇಪ್ಪುಜತ ಅಂಚ ತಿಂದು ಸಮ ಚರ್ಬಿ ಐಕಿ ಬಾಯಿ ಬತ್ತಿನ ಕಮೆಂಟ್ ಮಲ್ಪುನು ಅಗುಲು ಪೂರ ಪನ್ಯ ಲೆಕ್ಕ ನಮಕ್ಕೆ ಏನೋ ಒಂದು ಕುಲ್ದಂದು ಬಂದೇನು ಎನ್ನದೇರು ಸೋಷಿಯಲ್ ಮೀಡಿಯಾ ಪಂಡ ಒಟ್ರಾಶಿ ಕಮೆಂಟ್ ಮಲ್ತದ ಬಾಯಿ ಬತ್ಲೆಕ್ಕ ಮಲ್ಪುಗ ಬಂದೆಂದೇರು. ಬಟ್ ಅವೇ ನಮ್ಮ ಆ ಒಂಜಿ ಕಮೆಂಟನ್ನು ಪತ್ತೊಂದು ಏನಲ್ಲ ಮಲ್ಪೊಲಿಂದ ಅಕ್ಲಿ ಗೊತ್ತಿಜ್ಜಿ. ಬಟ್ ನಮ್ಮ ಏರ್ನ ಸುದ್ದಿಗ್ಲ ಪೋಪುಜ ದಾಯಕ್ ಬುರ್ಚಿಂದು ಬಟ್ ಮಿತಿ ಮೀರಿನ ಎಂಕ್ಲೆಗ್ಲ ಗೊತ್ತು ನೀನು ಮಲ್ಪೊಡೊಂದು ಅವಳು ಒಂಜಿ ಮದ್ಮೈನಗ್ಲಿಗೆ ಇಂಚ ಪೂರ ಕಮೆಂಟ್ ಮಲ್ಪುನಗ್ಲಿ ಉಂಡತ ಚಪ್ಪಲ್ಡೆ ಹಾಕೊಡು ಏರವು ತೂವೊಂದುಲ್ಲೇರು ಏರ್ ಮೆಸೇಜ್ ಮಲ್ದೇರು ಅಗ್ಲಿಗೆ. ಸುರಭಿ AC ಹಾಯ್ ಅಕ್ಕ, ಹಲೋ. ಅಭಿ ಸುವರ್ಣ ಆರ್ಟಿಸ್ಟ್ ಹಾಯ್, ಹಲೋ. ನಾಯಿ ದೆಂಕು ಖುಷಿ ಆಯ್ನ ಯಾನ್ಲ ಡಾಗ್ ಲವರ್ ಅವೇ ಮಸ್ತ್ ಡಾಗ್ ಲವರ್ ಯಾನ್ ಎಂಕ ನಾಯಿಲೆ ಉಪದ್ರ ಮಲ್ತಾನೆ ಎಂಕ ಲಾಪು ನೀಚ್. ದಾದೆ ಅಕ್ಕ ಕೈಪೋ ದಾದ ನನ್ನ ಮಾಮಿ ಬರುಡು ನನ್ನ ಪತ್ತರುಡು ನನ್ನ ಮಲ್ಪುಡು
ಓಕೆ 12/9 ನಂಗೆ ನುಪ್ಪು ಮಾತದಿ ಯೋಡು ಪಿಂಪಲ್ಸ್ ಪೂರ ಜಿಕೆ ಡೈರಿಯಾ ಹಾಂ yang ಕನ್ನಡ ಎನ್ನ ತುಳು ಚಾನಲ್ ಉಂಡತಾ ಅಡಿಗೆ ಸೀದಾ ಪೋಸ್ಟ್ಗೆ ಬೋಲೆ ತುಳು ಚಾನಲ್ಡು ಸೀದಾ ಪೋಸ್ಟ್ಗೆ ಬೋದು ಪೋಸ್ಟ್ಡು ಕನ್ನಡ ಚಾನಲ್ದ ಲಿಂಕ್ ಪಡ್ದೆ ಹೋದು ಕ್ಲಿಕ್ ಮಾಡ್ಬಿಡಿ ಡೈರೆಕ್ಟ್ ಕನ್ನಡ ಚಾನಲ್ಗೆ ಹೋಗ್ಕೊಂಡು ಏರ್ ಸಬ್ಸ್ಕ್ರೈಬ್ ಮಾಡ್ಚಾರು ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಗುರು ಶೆಟ್ಟಿ ಒಳ್ಳೆರ ಗೊತ್ತಿಜ್ಜಿ ಸುದ್ದಿಜ್ಜಿ ಸುಮಾರು ದಿನ ನಾ ಲೈವ್ ಬರಂತಾರು ಓಕೆ ಮಾತಿರ್ಲ ಒಂದು ಲೈಕ್ ಕೊರ್ಲಿರುಕ ನಮ್ಮ ಲೈವನ್ನ ಎಂಟು ಮಲ್ಪುಗ ಜಾಸ್ತಿ ಪೊರ್ತು ಲೈವ್ನ ಪಾತೊಂದಲ್ಲ ಮಾತಾಡಿಗ್ಲಿ ಬೇಜಾರಾವು ಜಗದೀಶ್ ಹಾಯ್ ಪಂತೇರ ಹಲೋ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಚಾನಲ್ ಉಂಡು ಲೈಕ್ ಕೊರ್ಲೆ ಅರಿಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರಿಗ್ಲ ಸಪೋರ್ಟ್ ಮಲ್ಪಲೆ ಸ್ನೇಹಾಚಾರ್ಯ ಆಲ್ವೇಸ್ ಸಪೋರ್ಟ್ ಸಿಸ್ ಬಾಯ್ ಥ್ಯಾಂಕ್ ಯು ಸೋ ಮಚ್ ನವೀನ್ ಲಾಗ್ಸ್ ಬಾಯ್ ಫಸ್ಟ್ ಟೈಮ್ ಮೀರೆಂಕಲ್ನ ಚಾನಲ್ಗೆ ಬರೋಂದಿಪ್ಪನ್ ಮೋಸ್ಟ್ಲಿ ಅಂತೂ ಇಪ್ಪಿನ ಪ್ರಕಾರ ನವೀನ್ ಲಾಗ್ಸ್ ದಾರು ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಲೈವಿಗೆ ಕ್ವಶನ್ಗೆ ಪೂರ ಎಡ್ಡೆ ಆನ್ಸರ್ ಮಾಡ್ತಾರೆ ಥ್ಯಾಂಕ್ ಯು ಇರೇಗ್ಲ ಮಾತೆರಿಗ್ಲ ಥ್ಯಾಂಕ್ ಯು ಬಟ್ ಫಸ್ಟ್ ಟೈಮ್ ಆರು ಬರೋದು ಇಪ್ಪನ್ ಸೊ ಅರಿಗೋಸ್ಕರ ಅರಿಗೆ ಥ್ಯಾಂಕ್ ಯು ಪಣ್ಣಿಗೆ ಬೇಜಾರು ಮಾಡ್ಕೊಡ್ಸಿ ಅಲ್ಲ ಪ್ಲೀಸ್ ಸಪೋರ್ಟ್ ಆಲ್ ಓಕೆ ಲೈಕ್ ಡನ್ ಥ್ಯಾಂಕ್ ಯು ಟೇಕ್ ಕೇರ್ ದಾದೆ ಕೈಪು ದಾದೆ ಸ್ಪೆಷಲ್ ನನ್ನ ಮಾಮಿ ಬರೋಡು ನನ್ನ ಪತ್ತರು ನನ್ನ ಮಲ್ಪುಡು ಓಕೆ ಬಾಯ್ ಲೈಕ್ ಕೊರಿಯರತ್ತ ಪೂಪಿನ ಪುರ್ತು ಮಾತಿರ್ಲ ಬರ್ಪಿರೋದಿಲ್ಲ ಎಂಚ ಬಾಯ್ ಸಿಸ್ ಬಾಯ್ ನೆಕ್ಸ್ಟ್ ಲಾಗ್ ಲೈವ್ ಬಲೆ ನೆಕ್ಸ್ಟ್ ಡಿಫ್ರೆಂಟ್ ಅದು ಬರ್ಕ ಜಸ್ಟ್ ಕ್ವಶನ್ಸ್ ಮಾತ್ರ ಬಿಡ್ಚಿ ಜಸ್ಟ್ ಡಿಫ್ರೆಂಟ್ ಅದೇನಂಡಲ್ಲ ಕನಪ ಓಕೆನಾ ಮಿಸ್ ಕಮೆಂಟ್ ದಾದಪ್ಪ ಮಿಸ್ ನಿನ್ನ ಕಮೆಂಟ್ ಗುರುಶೆಟ್ಟಿ ಓಲ್ಲ ಹೆಂಗೆ ಗೊತ್ತಿಜ್ಜಿ ಅಕ್ಕ ಎನ್ನ ಚಾನಲನ್ನು ಇಂಟ್ರೊಡ್ಯೂಸ್ ಮಲ್ಪಲಿ ಹರೀಶ್ ಅವೇಂಚಿನ ಹರೀಶ್ ಎಂ ಪ್ರೊನೌನ್ಸಿಯೇಷನ್ ಮಾಡ್ಕೊಂತ ತಪ್ಪಿತ್ತಂಡ ಸಾರಿ ಎಂ ಪನ್ಪಿನ ಇಟ್ಟು ತಪ್ಪಿತ್ತಂಡ ಅದು ಕಮೆಂಟ್ ಮಲ್ದೇನೆ ಕರೆಕ್ಟಾಗಿ ಓದು ಅರಿಗೆಲ್ಲ ಸಪೋರ್ಟ್ ಮಲ್ಪಲಿ ಓಕೆನಾ ಮಾತಿರ್ಲ ಏರ್ ಮತ್ತೆ ಬತ್ತಿರಕ್ಲಿ ಮಾತಿರಿಗೆಲ್ಲ ಸಪೋರ್ಟ್ ಮಲ್ಪಲಿ ಎಂಕಲ್ಲೆಕ್ಕ ಅಗುಲ್ಲ ಎಡ್ಡೆ ಸ್ಥಾನಕ್ಕೆ ಪೋಡು ಎಂಕುಲ್ದನ್ನೆಲ್ಲ ಪೋತುಜ ಬಟ್ ನಿಕಲ್ನ ಸಪೋರ್ಟೆಡ್ ಈ ತಾಣೆಲ್ಲ ಬೈದಾಯ್ತ ಅಂಚನೆ ಆಗ್ಲಿಕ್ಕೆಲ್ಲ ಸಪೋರ್ಟ್ ಮಲ್ಪಲಿ ಏನು ಆನ್ಸರ್ ಕ್ವಶನ್ ಮಲ್ಪಂದಿಂಗೆ ಏನು ಬರೀ ಪಂದಿಂಗೆ ಅರ್ಥ ಆಪುಜಿ ಈರೇಗ್ ಬಿಗ್ ಬಾಸ್ ಆಫರ್ ಬತ್ತಂಡ ಪೋಪರ ತುಳು ಬಿಗ್ ಬಾಸ್ ಬರ್ಪೊಂಡುಗೆ ಅಬ್ಬ ಅಂದ ಏರ್ ಬನ್ನಿ ತುಳು ಬಿಗ್ ಬಾಸ್ ಬರ್ಪುಣಂದು ಡೌಟ್ ಎನ್ನ ಮರ್ಯಾದೆ ಯಾನಿದಿತ್ಲಕ ಪುನಡೆ ಪೋಂಡ ಸತ್ಯ ಅಲ್ಲ ಯಾಂಕ ಫಸ್ಟಿಗೆ BP ಏರುನು ಜಾಸ್ತಿ ಬೆಚ್ಚಾಪನಿಂಗೆ ಏನಪ್ಪ ಅತ್ತಂಡ ಇರ್ಲ ತೂಕ ಡೌಟ್ ಆತದ ಅದ ಮಲ್ಲ ಸಾಧನೆ ಅನ್ ಮಲ್ದ ಜತ ಆತ ಮಲ್ಲ ಸಾಧನೆ ಮಂತಂಡ ತೂಕ ಬಾಯ್ ಅಕ್ಕಾಸ್ ಬಾಯ್ ಕೊಂಕಣಿ ಇಡು ಮಲ್ದಿನ ನೀ ಕೊಂಕಣಿ ಹಿಂಗೆ ಅರ್ಥ ಬಜಿ ನಿನ್ನ ಕೊಂಕಣಿ ಓಕೆ ಬಾಯ್ ಟೇಕ್ ಕೇರ್ ನೆಕ್ಸ್ಟ್ ಲಾಗಡ್ ಬರ್ಪೆ ಲೈವ್ ಬರ್ಪೆ ಅಂಚೆ ಲಾಗ್ಲ ಸಪೋರ್ಟ್ ಮಲ್ಪಲೆ ಲೈವ್ ಆಲ್ಮೋಸ್ಟ್ ಪತ್ತಿನಗಳು ಎಲ್ಲ ಲಾಗ್ ತೂಪುಜೇರ್ ಆಲ್ಮೋಸ್ಟ್ ಹೆಂಗೆ ಗೊತ್ತು ಸೊ ಲಾಗ್ಲ ತುಲೆ ಸಪೋರ್ಟ್ ಮಲ್ಪಲೆ ಕನ್ನಡ ಚಾನಲ್ಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಬಾಯ್ ಬಾಯ್